ಅವತ್ತು ಬಿಡು. ಆಯು ಬಲೆ ಮಗಂಚಿ ಬಲೆ ಮಗಂಚಿ ಬಲೆ ಮಗ ಧೀರೆ ಅಕುಲ್ ಪಾಪ ಐಟೆ ಉಳ್ಳೇರಾ ಅಂದ ಮರ ಹೆಣ್ಣು ಮಲ್ದೇನೆ ನಾನು ಹೆಣ್ಣು ಬೈಜಾವು ಏನ ಕರ್ಮನ ಮಾರ ಗಾಸ್ ಇತ್ತಕ್ಕೇನುಡ ಸಾರಿ ಹಿಂಗ ಹೆಣ್ಣು ಮಲ್ಪಡಾಂಡು ಆಯ್ತು ದಾಲಕ್ಕೆ ಏನಂತ ಜವ್ ದಾನ ಗ್ಲಿಚ್ ಆದಿತ್ತು ಆಯು ಆರು ಇಂಚಿ ಬಲೆ ಆರು ಲೆಸಂಬಲೆ ಆರು ಧನುಷ್ ಭಂಡಾರಿ ಇಂಬೆದುಲೆ ಧನುಷ್ ನಮ್ಮ ಧನುಷ್ ಒಂದು ಐತೆ ಪೋಯ್ನಾ ಗಾಡುಲೇನಾ ಮನ್ವಿತಾ ಪುತ್ರನ್ ಹಾಯ್ ಹಾಯ್ ಉಮನಾಥ್ ಪೂಜಾರಿ ಹಾಯ್ ಶ್ರವಣ್ ಹಾಯ್ ಹಾಯ್ ಉಮನಾಥೇರ ಏನ್ ಚೊಲ್ಲರು ಮನ್ವಿತಾ ಪುತ್ರನ್ ಎಸ್ ಕೇನುಡು ಓಕೆ ಅವು ದಾದಾನ ಗೊತ್ತು ಜಿ ದಾದಾನ ಗ್ಲಿಚ್ ಆದಿತ್ತು ಯಾನ್ ಎತ್ ಮ್ಯೂಟ್ ಅನ್ಮ್ಯೂಟ್ ಮಾಡ್ತಾನಲ್ಲ ಫೋನ್ ಇತ್ತು ಜಿ ಅಕ್ಷತಾ ಶೆಟ್ಟಿ ಎಸ್ ಕೇನುಡು ನಂದಿನಿ ಪುಂಜಾರ್ ಕೋಡು ಹಾಯ್ ಹಾಯ್ ಛಾಯಾ ಪೂಜಾರಿ ಹಾಯ್ ಅಕ್ಕ ಅಣ್ಣ ಹಾಯ್ ಬಲ ಮಮ್ಮ ಕೊರ್ಪೆ ಬಲ ಇಪ್ಪತ್ತೆರಡು ಎಂಬತ್ತೇರಡ ಬೊಚ್ಚಿ ಬತ್ತೀರ ಬಲೆ ಮಗ್ಗ ಸೈಕಲ್ ಕನಲೆ ಪ್ರತಿಮಾ ಪೂಜಾರಿ ಹಾಯ್ ಹಾಯ್ ರಿತಿಕಾ ಹಾಯ್ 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 ಧನುಷ್ ಬಂಡರಿ ಬತ್ತೀರು ಎನ್ನ ಮೆಗ್ಗೆವು ಮುಟಿಯನ ಮೈಬಹುದು ಆತ್ಮಕ್ಕ ಉಮನಾಥ್ ಪೂಜಾರಿ ಮರಣಿ ಈರಣ್ಣ ಪಬ್ಜಿ ಫ್ರೆಂಡ್ ಸಂಪತ್ನ ಸಿಸ್ಟರ್ ಮದ್ಮೆಗೆ ಬೈದ ಒಳದುರ್ಗು ಅಂದ ಓಕೆ ಓಕೆ നല്ല ಮುಟ್ಟದ ಜನ ಗಾಡಿ ಕೂತೊಂದು ಲೈವ್ ತಗೊಂಡು ಅಪ್ಪ ಜೋಕುಲ್ ಕಲ್ವೇರ್ ಬರ್ಪೇರ್ ಬಲೇಡೆ ಕೊನ ಪೇರಾಗುಲಿತೆ ಗೋಣಿಟ್ ಪಾಡ್ದು ಬಲೆ ಅರೆ ಮೆಗ್ದಿ ಬಿಡ್ಚೇರೆಗ ಮೆಗ್ದಿನ್ ಲೆಸೊಂಬಲೆ ಹಾ ದೇವಾ ಅಲ ಬತ್ತಿನವಳು ಇಜ್ಜಿ ಸ್ಕೂಟಿಡುಲ್ಲೆ ದೇವ ಅಲ್ಲಿ ಮಾಮಿ ಮಾಮಿ ಹತ್ತಿನ ಅಜ್ಜಿ ಬೆಲೆ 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 ಬೇಪಾತಿರ್ಗ ಓಲ್ಪೋತಿರ್ ಪೂರ ಹಾಯ್ ಅಣ್ಣಕ್ಕ ಶಬರಿ ನಾಯಕ್ ಹಾಯ್ ಹಾಯ್ ಬದಾರ್ ನಾವು ಲೈವ್ ಎಂಡ್ ಆದ ಮತ್ತೆ ಕಡ್ದ ಹಾಗೆ ತಂದು ಬೈದನು ಕಮೆಂಟ್ ಬೈದಿತ್ತು ನೈಟ್ ತಡೆತೀನಿ ಅಂತೆ ಅವತ್ತ್ಯಾ ಗೊತ್ತುಂಡಿ ಎಂಕ್ 96 ವ್ಯೂಸ್ ಆತೀನಿ ಅವತ್ತು ಅವ ಎಂಡಾತನ ಬೈದನ ಎಂಡಾತನ ಬೈದನ್ ಬಿಡು ನಂದಿನಿ ಪುಂಜಾರ ಕೋಡು ಆಂಡೆ ಚಾಸಿಸ್ ಆಂಡ್ ಸಿಸ್ ಚಾಂಡ್ ತಿಂಡಿ ಏನ ಗೊತ್ತುಂಡಿ ಬಿಸ್ಕೆಟ್ ಇತ್ತನ್ ಬೊಕ್ಕ ಒಂದಿತ್ತನ್ ಬಜೀಲಿ ಇತ್ತಂಡ್ ಅಪ್ಪ ಇಂಜೋಲೆ ಮಗ ಅಲ್ಲೇ ಆಯುಷಿ ಮುಲ್ಲಲು ಆರುಷಿ ತಿರ್ತಿತ್ತು ಬರೋಂದುಲ್ಲಲು ಏ ಅದೇ ಬರ್ಪಿಂದಿಲ್ಲ ತಿಂದಿಲ್ಲ ಮೆಲ್ಲ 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 ಮೆಲ್ಲದೆ ಓ ಕುದುರೆ ಆಯುಷ್ಯಾರ ಸಿಂತೋಜಪ್ಪ ಶಬರಿ ನಾಯಕ್ ತೀರತೆ ಹರ್ಷಿತಾ ಪೂಜಾರಿ ಹಾಯ್ ಹಾಯ್ ಬೆಚ್ಚ ಪೊಡಿ ಇತ್ತೆ ಪೋಡಿ ವರೆ ನಾನಿತ್ತೆ ಬೂರ್ದು ಜಸ್ಟ್ ಮಿಸ್ ಆಯೆ ಪಾಪ ಪೋಪಿನ ಅರ್ಜೆಂಟ್ ಚೂರು ಖಂಡಿತ ಬಾಗಿಲ್ದಾಗದ ಬೂರಿ ಅಡಿಗೆ ನಸಿ ಬೆಡ್ ಎತ್ತನು ದೇವನ್ನಾಗ ಕ್ಯಾಮರಾ ಅಂಚ ಸೈಡ್ ಇತ್ತನು ವಿಕಾಸ್ ಆಚಾರ್ಯ ಹಾಯ್ ಬ್ರೋ ನಿತಿನ್ ಹಾಯ್ ಅಪ್ಪೋ ಬೂರ್ವಾರ ಸುಜ್ಯೋತಿ ಸಂಗೀತ ಹಾಯ್ ಗಾಯ್ಸ್ ಏನ್ ಚೊಲ್ಲರು ಎಂಕು ಸೂಪರ್ ಈರೇನ್ ಚೊಲ್ಲರು ಹಾಯ್ ಪೆನ್ನೆ ಮಗ ಹಾಯ್ ಬನ್ನಿ ಹಾಯ್ ಓಕೆ ಬನ್ನಿ ಎಂಚ ಓಕೆ ಅನ್ಪಿನಿ ಓಕೆ ಬನ್ನಿ ಆರು ಇಡಲಿ ಓಕೆ ಬನ್ನಿ ಅಗಲಿಗೆ ಓಕೆ ಅಲ್ಲೇ ಮುಟ್ಟು ತಿರ್ದಿತ್ತೆ ಓಕೆ ಮುಟ್ಟು ತಿರ್ದಿಲೆ ಓಕೆ ಓಕೆ ಬನ್ನಿತ್ತೆ ಓಕೆ ಬನ್ನಿ ಓಕೆ ಬನ್ನಿ ಓಕೆ
ಗುಡ್ ಗರ್ಲ್. ದೂರ ಆಯ್ತು ಈ ವಿದಣ್ಣಿ. ಹಾ ದೂರ ಬರ ಪಪ್ಪಗೆ ಏನತ್ತ ಇರು ಒಡೆ ಪಪ್ಪಿನಿಗೆ ಏನು ಪಪ್ಪ ಎಬ್ಬಿ ಎಂತಿದೆ ಪೂರೆಲ್ಲ ಮಿಸ್ಟರ್ ವಿಕಾಸಾಚಾರ್ಯ ನಮ್ಮ ನ್ಯೂ ವಿಡಿಯೋ ಪಾರ್ದೆ ಸಪೋರ್ಟ್ ಮಲ್ಪಿಯಾ. ಓಕೆ ಓಕೆ ಬ್ರೋ. ಒಂದು ಮುಟ್ಟ ಹತ್ತು ಮಗ ಸುಜ್ಜೋರ್ ಸಂಗೀತ ಆಂಡೆ ಚಾಪುರ ಆಂಡಿ ಚಾಪುರ ಆಂಡ್ ಈರ್ನಾಡೆ ಏತ್ ಸೆಕೆಂಡ್ ಬತ್ತದ ಅವಳ್ದಿತ್ತಲ್ಲ ಯಾನೇ ಲೇಟಾ. ಅವಳು ಆಕ್ಚುಲಿ ಯಾನ್ ನೆಡ್ದು ಮುಂಜಿ ಲೈವ್ ಬತ್ತಿದ್ದೆ ಐಟ್ ಸೈಕಲ್ ದಲ್ಕೊಂಡು ವಾಯ್ಸ್ ಕೇನಂತುಜಿ ಐಕಿತ್ತೆ ಅವೇನು ಕಟ್ ಮಾಡ್ತದೆ ಅವತ್ತು ಬೊಕ್ಕೊಂಜಿ ಸೈಕಲ್ ಅವೇನಡೆಗೆ ಎಂಡ್ ಮಾಡ್ತಿದ್ದೆ ನೆಟ್ ಕೂಡ ಬರ್ತೀನಿ ಅದನ್ನ ಗ್ಲಿಚ್ ಆಯ್ತು ಗೊತ್ತು ಏನಂದ್ರೆ ಅವಳುಂಡು ಕನಲೆ ಅಲ್ಲ ಪೋಯಿನಿ ಅಕ್ಕ ಪೋಲೆ ಕನಲೆ ಒಟ್ಟು ಬೋದು ಕನಲೆ ತುಳು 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 ತುಳು. ಹಾಯ್ ಟಾಟಾ. ನಂದಿನಿ ಪುಂಜಾರ್ ಕೋಡು ಹಾಯ್ ಯಾರು ಶಾಯಿಶಿ ಆಗುಲು ಹಾಯ್ ಒಂದು ಪೋಯರಿ ಸಿಸ್ ಇದು ಬರ್ಪೆರಿತ್ತೆ ಸುಜೋ ಸಂಗೀತ ಓ ಅಂಚನಾ ಎಸ್ ಎಸ್ ಅಂಚನೆ ಆಯ್ಷಾ ಹೇ ಹಾಯ್ ಅದೇ ನಿಖಿತಾ ಶೆಟ್ಟಿ ಜೋಕುಲೇಗ್ ಏತ್ ಏಜ್ ಆಂಡ್ ಜೋಕುಲೇಗ್ 2 year 5 months ಆಂಡ್ ಅಗುಲು ದೂರ ಒಪ್ಪಿನಿ ಕೈಗೆ ಬದೊಂದು ಅಲ್ಲೇ ಪೋದು ಬತ್ತದಲ್ಲ ಅಗುಲು ಅಲ್ಲ ಮುಟ್ಟು ಅವು ಬೇತೆ ಬೇತೆ ಇರ್ತೆ ನಾವು ಒಂಜಿ ಮುಟ್ಟು ಮೆಲ್ಲ ಮೆಲ್ಲ ಮಗ ಮೆಲ್ಲ ಬಲೆ. ಥ್ಯಾಂಕ್ ಯು ಮಗ ಅವಳಿತ್ತು ಅವಳಿತ್ತಲೇ ಒಂದೇ ವೆರಿ ಗುಡ್ ಅವೇ ಇದು ಅಂದೆ ಅಕ್ಕಲೇ ಇರ್ಲ ಬುದ್ಕಂತೀನಿ ಅಂದೆ ಗುಡ್ ಬಾಲೆನ್ನ ಓ ದೇವಾ ಬಕ ಮಿಸ್ಟರ್ ವಿಕಾಸಾಚಾರ್ಯ ಅಪೂರ್ವ ಅಕ್ಕ ಹಾಯ್. ಹೆಲೋ ಇಕ್ಕು ಅಪ್ಪನ ಸೈಕಲ್ ಉಂಡು ತಿದ್ದಿದ್ದಾರೆ ಅವ್ ಕನಲೆ ಮಗ ಸೈಕಲ್ ಅಲ್ಲೇ ಗಾವಂದಿ ಪಾಪ ಬಿಡು ಕನಪುಲ್ ನಾನೇ ಒಂದೆ ಮೆಲ್ಲ ಪೋಲೆ ಪಲ್ಪುನೆ ಕಾಂಪಿಟೀಟರ್ಸ್ ಓಲ್ಲೇರ್ ಮಾತಾ ಜೈದೇರಾ ಮೇ ಬಿ ಜೈದೇರಾ ಅಂದ್ ಈರ್ನ ಓಲ್ಲೇರಿ ಏಪಲ್ಲ ಈರ್ ಬನ್ನಾಗ ಆರು ಬರೋದು ಉಪ್ಪೇರು ರಕ್ಷಣಮ್ಮ ಇನ್ನು ಯಾರು ಸುದ್ದಿಜ್ಜಿ ಕುಲಾಲ್ ಪೊಣ್ಣು ಬಲೆ ಅವಿಲ್ ಬಿಲ್ ತಿನ್ಕ ಅವಿಲ್ ಮಿಲ್ಕ್ ಓಕೆ ಓಕೆ ಬರ್ಪಾ ಪೋಲಿಯವು ಅಲ್ಲೇ ನಮ್ಮ ಅವಿಲ್ ಮಿಲ್ಕ್ದ ಬಾರಿ ಒಂಜಿ ಮಲ್ಲ ಪ್ರಿಯ ಮೂಲು ಎಂಗುಲು ಅದಾಗ ಕಟೀಲು ಪೋಂದುಪ್ಪನಾಗ ಪ್ರತಿ ಫ್ರೈಡೆ ಪೋಂದಿತ್ತು ಅದಾಗ ಬನ್ನಾಗ ಮಲೆಗೆ ಅವಲೊಂಜಿ ಅವಿಲ್ ಮಿಲ್ಕ್ ದಾರ ನೊಂದಿತ್ತು ಅವು ಅವಿಲ್ ಮಿಲ್ಕ್ ಆವಡಿ ಅವು ಆ ಪರ್ಣ ಮಟ್ಟ ಸಮಾಧಾನ ಇಜ್ಜಲಿ ಬಕ ಎಂಚೋಲರ್ ಮಿಸ್ಟರ್ ವಿಕಾಸಾಚಾರ್ಯ ನಿಂಡಕ್ಕಿನ್ನು ಯಾನು ಶರುಲ್ಲ ಈ ಎಂಚಲ್ಲ ಒಬ್ಬ ಬೆಚ್ಚುದಿಲ್ಲ ಅವನು ಲುಕ್ಕುದಿಲ್ಲ ಇನ್ನ ಗಾಡಿ ಕನ್ಲಿ ಇರ್ನ ತಿರ್ದಿದ್ದಾರದ ಇರೋ ಕಡೆ ಅಯ್ಯೋ ಅಪ್ಪ ಗಾಡಿ ಕಲ್ಲೆ ಮಗ ತಿತ್ಬೋದು ಗುಡ್ಡತ್ತೆ ಮಗ ಈರ್ ಗುಡ್ಡತ್ತೆ ಅವೀರ್ನ ಅವೀರ್ನ ದೇವರಲ್ಲಿ ಪನ್ಬಿಂದು ಒಂದೆನ್ನ ಕನ್ನಲೆ ಮಗ ಏ ಹೆಜ ಮಾಡಿದ್ದು ಸೂಪರ್ ಮಲ್ಪೇರಿ ಬಲೆ ಅವಿಲ್ ಮಿಲ್ಕ ಸ್ವಲ್ಪ ಮಾರ ಹೆಜ ಮಾಡಿಡು ಬತ್ತಲು ಮೂಲನ ಇದು ಕೈ ಪಾಡ್ರೆ ಅಲ್ಲ ಅಪ್ಪ ಅಕ್ಕ ಇಡ ಪನ್ಬಿ ಹೆಲ್ಪ್ಗೆ ಅಲ್ಲಿ ಅಪ್ಪ ಗಾಡಿ ಕನ್ನಲೆ ಮಗ ಕಲ್ಲೆ ಆ ಆಯು ಈರ್ಲ ಬಾಬುಲ పోదు కనాలి మగ్గ అలే వాళ్ళు తిరుతుండతే సైకిల్ ఇరు గుడ్డు బాలేతే ఎన్న పోలే మెల్ల పోలే అవే ಅಲೆ ಉಂಡ ಬರ್ತೀನಿ ಅಲ್ಲಿ పోలే మగ్గ ಚೇತನ ಕುಮಾರಿ ಹಾಯ್ ಅಣ್ಣಕ್ಕ ಹಾಯ್ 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 ಟೋಲ್ದಲ್ಪ ಓಕೆ ಓಕೆ ವಿಕ್ಕು ಧನುಷ್ ಇತ್ತೆ ಈರ್ ದಿನಾಲ ಮಲ್ತು ಕೊರ್ಪಾರ ಅವಿಲ್ ಮಿಲ್ಕತ್ತೆ ಯಾನ್ ಚಾ ಮಲ್ತು ಕೊರ್ಪೀನಿ ಅವಿಲ್ ಮಿಲ್ಕ್ ಮಲ್ತು ಕೊರ್ಪು ಜಲಗಿ ಮರಣ ಏದು ಗಂಟೆ ಮುಟ್ಟ ಇತ್ತಾರಿಲ್ಲ ಇವು ಯಾನ್ ಅರ್ಧೊಡೆ ಮಿಸ್ಸಿಂಗ್ ಆಯ ಅಂದ್ ಮಾರ ಈರು ದೂರ ಪನಂದೆ ಬದ್ರಾಡಾದಾರ ಈರು ಮರಣ ಬಕ್ಕೊಂತೆ ಬರ್ತು ಇತ್ತ ಎಂಕಲ್ ಬಕ್ಕಲ್ಲ ಇತ್ತ ಒಂತೆ ಬರ್ತು ಬಕ್ಕ ಪೋಯ್ನಿ ಯಾನ್
ಒಂಜಿ ಕಿನ್ಯ ಶಾಪ್ ಬನ್ನಗ ಪನ್ಲೆ ಅಲ್ಲ ಬರ್ಪೆ ಶೋರ್ ಶೋರ್ ಬ್ರದರ್ ಬರ್ಪ ಬನ್ನಗ ನಿಕ್ ಪನ್ಪ ಶ್ರೇಯಾ ಪೂಜಾರಿ ಹೆಲೋ ಅಣ್ಣ ಅನ್ನಿ ಕ್ಯೂಟ್ ಪೇರ್ ಥ್ಯಾಂಕ್ ಯು ಶ್ರೇಯಾ. ನಮ್ಮ ಅಲ್ಪೊಂಜಿ ನಿಮಗೆ ಕೇಳೋದು ನಮ್ಮ ಅಲ್ಪೊಂಜಿ ವಾಲಿಬಾಲ್ ಮ್ಯಾಚ್ ಆವೊಂದುಂಡು ಆಂಡ್ ಮುಗಿಂಡವು ಆಲ್ರೆಡಿ ಬಾಗ ಎಂಚ ಉಂಡು ವಾತಾವರಣ ಅಲ್ಲಿ ವಾತಾವರಣ ರೋಜ ಬೈರಿಗೆಲಿ ಇಂಚ ಉಂಡು ವಾತಾವರಣ ಅಂತ ಇದು ಗೊತ್ತು ಇಂಚು ಉಂಟಿಯ ಬಾಗ ಎಂಚ ಉಂಡು ವಾತಾವರಣ ಯೂಟ್ಯೂಬ್ ತ ಕಾಸು ಬರ್ಪುಂಡು ಬರಡು ಅವಿಲ್ ಪರ್ಕ ಹಾವ ಪರ್ಕ ಯೂಟ್ಯೂಬ್ ಆತ್ ಬೇಗ ಬರ್ಪುಜಿ ವಿಕ್ಕು ಕಾಸು ಅವು ಬಾತ್ ಆತ್ ವಿಡಿಯೋ ಪಾರೋಡಿ ಆತ್ ಇಜ್ಜಿ ಯೂಟ್ಯೂಬ್ ನಮ್ಮ ತೂಪಿನಗಳು ಏನು ಬೇರೆ ದಾನಿ ಎಡ್ಡೆ ಕಾಸು ಬರ್ಪುಂಡು ಪಕ್ಕಡೆ ಒಬ್ಬರದಾಲ ಇಜ್ಜಿ ಅಂಚ ಕಾಸು ದಾಲ ದಿಕ್ಕು ಯೂಟ್ಯೂಬ್. ಚೇತನ ಕುಮಾರಿ ಅಮ್ಮ ದೂರ ಪೋತೀರ ಅಮ್ಮ ಸಂಘ ಪೋತೀರ ಸಿಸ್ ಅಪ್ಪೋ ಪಲ್ಲೆ ಕಟ್ಟಾಪುಡು ಹೋಗಲ್ಲೇ ಎನ್ನ ಬೇರೆ ತಿಳ್ಕೊಂಡಿ ನನಗೆ ಇದ್ದೀನಿ ಈಗ ಕೊಡ್ತೀವಿ ನಾವು. ಮಧು ಗಿರೀಶ್ ಹಾಯ್ ಮಿಸ್ಟರ್ ವಿಕಾಸ್ ಆಚಾರ್ಯ ನಿಖಲ್ನ ಸಪೋರ್ಟ್ ಮಲ್ಪಿ ನಮ್ಮ ಸಪೋರ್ಟ್ ಮಲ್ಪಣ್ಣ ಏಪಲ ಅವು ಪೊಕ್ಕಡೆ ಮೈ ಪನ್ಪಿ ನಿಖಲ್ನ ಸಪೋರ್ಟ್ ಇತ್ತನ ಬರ್ಪುಣೊಂದು ತುಲ ಕಂಟೆಂಟ್ ಎಡ್ಡೆತ್ತನ ಏರ್ ಲೈಕ್ ಮಲ್ಪೀರು ಅವು ಎಂಕಲ್ನ ಸಪೋರ್ಟ್ ಡೇ ನಿಖಲೆಗೆ ವ್ಯೂಸ್ ಬರ್ಪುಣೊಂದು ಅಪ್ಪ ಪಕ್ಕಡೆ ಅನ್ಪಿನಿ ಒಂದು ಯೂಟ್ಯೂಬರ್ ಸಪೋರ್ಟ್ ಮಲ್ತದ ಓಕೆ ಇದು ಒಂದು ಯೂಟ್ಯೂಬರ್ ನಿಗೆ ಸಪೋರ್ಟ್ ಮಲ್ತದ ಆ ದಿನದ ಮಟ್ಟಿಗೆ ಬರುಣಿಗೆಲ್ಲ ವ್ಯೂಸ್ ನೆಕ್ಸ್ಟ್ ಅಂಚ ಅವು ಪೂರ ಪಕ್ಕಡೆ ಪನ್ಪಿನಿ ಗೊತ್ತಾಣ ಇದು ಎಂಕಲ್ಲ ಸಪೋರ್ಟ್ ಇದು ಯಾನ್ಲ ಫಸ್ಟ್ ವೀಡಿಯೋ ಎಂಕ್ ಮಲ್ಪನಾಗ ನಮ್ಮ ಎನ್ನದ ಪನ ಈತ ಸಬ್ಸ್ಕ್ರೈಬರ್ಸ್ ನಮಗೆ ಆ ಪೇರು ಬಂದು ಈತ ಸಬ್ಸ್ಕ್ರೈಬರ್ಸ್ ಹೆಂಗೆ ಮಲ್ಲವು ಮಸ್ತ್ ಹೆಂಗೆ ಒಂದ್ಸರಿ ಆಣಗಲ್ಲ ಹಿಂಗೆ ಅವು ಮಲ್ಲ ಅಂಡ್ ಅವು ಯೂಟ್ಯೂಬರ್ ಸಪೋರ್ಟ್ ಮಲ್ತಿದ್ದು ನಮ್ಮ ವ್ಯೂಸ್ ಆಪ್ ಮನ್ಪಿನ ಪಕ್ಕಡೆ ಅವು ಕಂಟೆಂಟ್ ಎಡ್ಡೆ ಮಲ್ತಂಡ ಏರ್ಲ ಸಪೋರ್ಟ್ ಮಲ್ಪೇರು ನಮ್ಮಗಲ್ಲಿ ಅವಲ ನಮ್ಮ ತುಳುಟು ಏರ್ಲ ಬಿಡ್ದು ಪಾಡುಜೇರು ಎನ್ನ ಪ್ರಕಾರ ಆಣದ ಅಲ್ಲ ಆಗ ತೊಜಾರ ಕುಂಟು ಬೇರೆ ದಕ್ಕಿನಲ್ಲ ಕುದುರೆ ಅರೆ ಗೀವ ಮೂಲ ಕುಂಟುಂಡು ಓ ಬನ್ನಿ ಆವ 10K ಆವ ಅಂದಿ 10K ಗೀವೆ ಉಂಡು ಅಂದ 10K ಗೀವೆ ಉಂಡು ಧನು ಫ್ರೀ ಅದು ಕೊರೊಂದುಲ್ಲ ಎಂಕಲ್ 10K. ಮಿಸ್ಟರ್ ವಿಕಾಸ್ ಆಚಾರ್ಯ ತುಳುನಾಡದಾಗ ಸಪೋರ್ಟ್ ಮಲ್ಪೇರು ಪಂದು ಎನ್ವೆ ಅವು ಮಲ್ಪೇರಣ್ಣ ಏಪಗ್ಲ ಮಲ್ಪೇರು ತುಳುನಾಡು ಪ್ರತಿ ಒರಿಯಾಗ್ಲ ಸಪೋರ್ಟ್ ಮಲ್ಪೇರು ಇದು ಪನ್ಪಿನಿ ಓ ಹೊಡಿತೆ ಬಿಗ್ ಬಾಸ್ಲ ಪನ್ಪಿನಿ ನಮ್ಮ ಒಂಜಿ ತುಳುನಾಡು ದೊರ್ತಿ ಪೊಣ್ಣು ಮನ್ನ ನಮ್ಮಗಲಿ ಪೂರ ನಮ್ಮ ಇಲ್ಲದಾಗ ಲೆಕ್ಕನೆ ಸಪೋರ್ಟ್ ಮಲ್ಪುವ ಪನ ನಮಗಾಗಲ್ಲ ನಮಗೆ ಗೊತ್ತು ಜನ ನಮ್ಮ ಸಪೋರ್ಟ್ ಮಲ್ಪುವ ಅಂಚ ತುಳುನಾಡದ ಒಂಜಿ ಸಪೋರ್ಟ್ ಉಪ್ಪುಂಡು ಏಪಗ್ಲ. ಅಶ್ವಿನಿ ಪೂಜಾರಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಹಾಂ ಅಲೆ ಹೆಲ್ಪುದಲೆ ನಾಯಿನ ಓ ವೆರಿ ಗುಡ್ ಮಗ ವೆರಿ ಗುಡ್ ಹಾಯ್ ಅಲೆ ಕೊಡ್ತೀವಿ ಒಪ್ಪಿಂದಿಲ್ಲ ಮೆಲ್ಲ ಮಗ ಅವು ಕಾರ್ದೇವಿ ತೆಕ್ಕು ಊರುಂಡು ಬತ್ಲೆ ಮೆಲ್ಲ ಆಪೋ ಕಾರು ಅಡಿಗೆ ಪೂರುಂಡು ಉಳ್ಳದಿಲ್ಲ ಮಗ ಉಳ್ಳದಿಲೆ ಜೋ ಸಂಗೀತ ಅಂದ ಅರ್ಧ ಪೇಮೆಂಟ್ ಕೊರ್ಲೆ ಸಬ್ಸ್ಕ್ರೈಬರ್ಸ್ ನಗಲಿ ಅವು ಅರ್ಧ ಪೇಮೆಂಟ್ಗೆ 4 ತಿಂಗಳು ಕಾಪಾಡವು ಸಾರಿ 3 ತಿಂಗಳು ಮಿನಿಮಮ್ ದೇಪ ನಮಗೆ ಪೇಮೆಂಟ್ ಬತ್ತನ ಲಂಚನೆ ಒಂಜಿ 2-3 ತಿಂಗಳು ಬಕ್ಕ ಒಂಜಿ ಬತ್ತನ ಅದಕ್ಕೆ ಆತ ಕಾಪಾಡ ಓಕೆ. ಅಶ್ವಿನಿ ಪೂಜಾರಿ ನೆಟ್ವರ್ಕ್ ಇಶ್ಯೂ ಉಂಡಾ ಹೆಂಗೆ ಗೊತ್ತುಜ್ಜಿ ಸಾರಿ ಅವು ಹೆಂಗ್ಲು ಕುಂಟು ಗಪ್ಪರ ಹೋಯ್ತದೆ ಮೇ ಬಿ ಅನ್ಸದೆ ನೆಟ್ವರ್ಕ್ ಅಲ್ಪ ಇತ್ತು ಚಂದ. ಶ್ರದ್ಧಾ ಎನ್ರೈ ಹಾಯ್ ಅಣ್ಣ ಹಾಯ್ ಸಿಸ್ ಜೋಕುಲು ಎಂಚೋಲೇರು ಅಶ್ವಿನಿ ಪೂಜಾರಿ ಸೂಪರ್ ಜೋಕುಲು ಶರ್ಲೇರು ಈ ಒಂಜಿ ಗೈಡ್ ಕುಲ್ಲಿ ನೆಟ್ವರ್ಕ್ ಸಿಕ್ಕುಜಿ ಸಾರಿ ಸಿಸ್ ಎಂಗ್ಲೋ ಕುಂಟು ಕಂಡ್ರೆ ಪೋಯ್ತ ಅಂಚ ಸಾರಿ ಆಂಟಿ ಎಂಚೋಲೇರು ಆಂಟಿಯ ಸೂಪರ್.
ಕಾವ್ಯ ಚು ಹೆಲೋ ಗಾಯ್ಸ್, ಹೆಲೋ ಕಾವ್ಯ. ಉಮೇಶ್ ಕೊಕ್ಕಳ ಹಾಯ್ ಹಾಯ್ ಹಾಯ್. ಅಪುರಕ್ಕ ಒಲ್ಲರೆ ಹಲೋ ಗೊತ್ತೀರಿ. ಸುಜ್ಜೋ ಸಂಗೀತ ಕುಸಲ್ಗೆ ಬನ್ನಿ. ಯಾಲ ಕುಸಲ್ಗೆ ಬನ್ನಿ. ಗಿವೆ ದೀಕ ಬೇಗ 10K ಮಲ್ಪುಲೆ ಗಿವೆ ದೀಕ ದಾಂಡದ. ಅವಿನಾಶ್ ಮಾಣಿ ಹೇ ಹಾಯ್. ಗ್ಯಾಂಗ್ಸ್ಟರ್ ಡೂಡ್ ಹಾಯ್ ಬ್ರೋ. ಹಲೋ ಬ್ರೋ. ದಾದಿ ಮಧ್ಯಾಹ್ನ ಸ್ಪೆಷಲ್ ಬಸಲೆ ಅಪುರಂತೆ ಪಾತೀರ್ ಲಾಗ್ ಏಪ ಬರ್ಪುಂಡು ನಾ ಎಲ್ಲೆ ಟುಮಾರೋ ಇನ್ನು ಲೈವ್ ಬರ್ತದೆ ಈಗ ಲಾಗ್ ಎಲ್ಲ ಬರ್ಪುಂಡು. ಉಂಡಾ? ಎಸ್ ಉಂಡು. ಎಕ್ಸ್ಟ್ಯಾಟಿಕ್ ಗಿವ್ ಅವೇ ಐಫೋನ್ ದೀಲೆ ಅಣ್ಣ. ವಾ ಅವು ಬಾರಿ ಕಮ್ಮಿಗಾಯ್ಜೆ ಇಲ್ಲಿ ಏನಿಲ್ಲ ಐಫೋನ್ ಪೂರ ಆತ ಕಮ್ಮಿದ ಬರ ಬಂದ್ಪಿನಿ ಇದು ಮಲ್ಲ ಬಲ್ಲೆ. ಬೆತ್ತಲ ಮುಜೆ ದೊಂಕತ್ತೆ ಅಗುಲ್ ಪಂಡೇರು ಗುಂಬೇನ ಕೂಡ. ಗ್ಯಾಂಗ್ಸ್ಟರ್ ಡೂಡ್ ಗುರ್ತಾಂಡಿ ಏರ್ ಮಾರೆ ಗುರ್ತಾಯ್ಜಿ ಬ್ರೋ ಏರು. ಧನುಷ್ ಗಿವ್ ಅವೇ ಉಂಡು ಗಾಯ್ಸ್. 17 Pro Max ಬುಕ್ ಮಲ್ದೇರ 17 Pro Max ಎಂಕೇರನ್ಲ ಗೆತ್ತುಕೊರ್ಲಿ ಬಕ್ಕ ಯಾನ್ ಬುಕ್ ಮಲ್ಪೆ. ಅಮ್ಮ ಓಲ್ಲೇರು ತೂವರ ಇಜ್ಜರು ಮಾರೆ ಅಮ್ಮ ಸಂಘ ಬೋತೀರ್ ಸಿಸ್ ಅರೆಗಿನ ಮೀಟಿಂಗ್ ಯಾರನ್ನ ಬ್ರೋ ಜಿಮ್ ಪೋಪು ಜರ ಇಜ್ಜಿ ಬ್ರೋ ಯಾನ್ ಪೋನ್ ಇಜ್ಜಿ ಜಿಮ್ಗೆ. ಜಿಮ್ಗೆ ಪೋದು ಡಯಟ್ ಗೇಟ್ ಬರೋ ಮಲ್ಪೊಡುತ್ತೆ ಅಂತ ಬಂಗಾಪು ನಂಚ ಆಯ್ತೆ ಅನ್ನ ಪೋನ್ ಇಜ್ಜಿ. ಸಂದೇಶ್ ಶೆಟ್ಟಿ ಯಾನ್ ಇರೇ ತಿಕ್ಕದೆ ವಿಷ್ಣುಮೂರ್ತಿ ದೇವಸ್ಥಾನ ನವರಾತ್ರಿದ ಪೂಜೆ ಇತ್ತು ನಪ್ಪಗ. ನಾನು ಗೊತ್ತಾನ ಬ್ರದರ್ ಗೊತ್ತಾನ. ಅಪ್ಪ ಮೆಲ್ಲ ಬಲ್ಪ್ಲೆ. ಸಂದೀಪ್ ಶೆಟ್ಟಿ ಗುರ್ತಾನ ಬ್ರೋ ಯಾನ್ ಸಾತ್ವಿಗೆ ಹೆಂಗ್ ಒಟ್ಟಿಗಿತ್ತ ನಿಮೇರು ಬತ್ತದ ಪಾತಿರ್ ಇತ್ತೀರ್. ಸ್ಟೇಬಲ್ ಪುದರ್ ಯೂಸರ್ ನೇಮ್ ಸ್ಟೇಬಲ್ ಈರು ಓಲಿಪ್ಪುನು ಯಾನ್ ಇದು ಸದ್ಯ ಊರುಡಲ್ಲೇ ನಮ್ಮ ಶಿರ್ವ ಏರ್ಲ ಸ್ಪಾನ್ಸರ್ಶಿಪ್ ಕೊರ್ಪಾಡ ಪೋಪೇರು ಜಿಮ್ಗೆ ಕರೆಕ್ಟ್ ಬಂಡದನು ಏರ್ಲ ಸ್ಪಾನ್ಸರ್ಶಿಪ್ ಮಲ್ಪರಾ ಏನು ಜಿಮ್ ಹೋದು ನೀವು ಕಾಂಪಿಟೇಷನ್ ಹೋಗ್ಬೇಕು ಅಂದಿಲ್ಲ ಸ್ಪಾನ್ಸರ್ಶಿಪ್ ಮಲ್ಪಲಿ. ಅಯ್ಯೋ ದೇವ್ರೆ. ಸುಜ್ಜೋರಿ ಸಂಗೀತ ಅದೇ ತೆಲ್ಪು ನೀರು ಬಾರಿ ತಿಲ್ಕೆ ಏರ್ಪುಂಡಿದೆ ಕದಾ ಏನು ಅಲೆವರದ ರೋಡ್ ತಮಾಂಡ ಅಪ್ಪೋ ಕೋಲು ಆಯಾಪುಂಡು ಇಗುರಿತೆ ಪೆಟ್ಟಿಂದ್ರೆ ಮಾಲ್ಪುನಿತೆ ಪೂರಲ ಕೈ ಬೋರುಂಡು ಅಂದ್ ಹೊಲ್ದಿರ ಮಗ ಆರು ಗುಡ್ಡು ಗರ್ಲತ್ತೀರು ಇರು ಗುಡ್ಡದೆ ಮಗ ಹೊಲ್ದಿರ ಮಗ ಮಲ್ಲ ಪೆಟ್ಟಿಸ್ತವು. గిరిగిరిన రెడ్డి జోకులు మళ్ళా అది దాదా ఓడి పంద ఆಸೆ ಎನ್ನ ರಡ್ಡು ಜೋಕುಲು ಮಲ್ಲಾದ ದಾದ ಓಡ್ ಪಂದ ಆಸೆ ಐತ ಬಗ್ಗೆ ಸತ್ಯವ ನೋಡಿ ಅಂದ ತಿಂಗ್ ಮಲ್ದಿಜಿ ಅಗಲಿಗೆ ದಾದ ಅವರಂಡು ಅಗಲಿಗೆ ಅವು ಇಷ್ಟ ಆಗಲ್ಲ ಅಂಡ ಯಾನೆನ್ನು ಅಗಲಿಗೆ ಫ್ಯೂಚರ್ ಅಗಲಿಗೆ ಏನು ಅವ್ರು ಇಷ್ಟ ಉಂಡು ಆತ ದೇವೇರು ಎಂಕ್ ಏನನ್ಪೀರು ಏನನ್ಪಿನಿ ಎಂಕ ಆತ ಶಕ್ತಿ ಕೊರಡು ಪನ ಅಗಲಿಗೆ ಏನು ಆಸೆ ಆವರುಂಡು ಅಂಚ ಆತ ಮಲ್ಪು ನಂಚಿನ ಅವಂಜಿ ಎಂಕ್ ಆಸೆ ಎನ್ನ ಆಸೆ ಆತಿ. ಸುಜ್ಜೋತಿ ಸಂಗೀತ ಆ ಒಂದುಂಡಿ ನಿಧಾನವೇ ಪ್ರಧಾನ ಪಂದ್ ಅಂದು ಮಾರೆ ಅವೊಂಜಿ ರೋಡ್ ಒಂಜಿ ತಮ ಓಡು ಮಾರೆ ಬದಿ ಅವರೇ ಮಣಿಪಾಲ ಪೋಪಿಲಕ್ಕ ಇಜ್ಜಲ್ಪ ಬಾಯ್ ಬಾಯ್. ನಮ್ಮ ದಾನಿ ವ್ಯೂವರ್ಸ್ ನಾಗಲು ಬಾರಿ ಕಮ್ಮಿ ಇಲ್ಲ ರೀ 21 ಜನ ತೊಗೊಂದಿಲ್ಲ ಖಾಲಿ ದೂರ ಹೋಗ್ತೀರಿ ಸಂಡೇ ಲೈವ್ ಬರ್ತದಲ್ಲ ದಾದ ಪ್ರಯಾಣ ಅಂತಿಲ್ಲ ಕಾತನು ಸಂಡೇ ಒಡಗಿಲ್ಲ ಪೋಪೆರದು ಕೆಲವರು ಅಪ್ಪ ನಾನು ವೀಕ್ನ ಮಿಡ್ಲ್ ಬರೋಡ್ಯಾನ ಲೈವ್ ಒಂಜಿ ನಮ್ಮ ಒಂದು ಪಾಡ್ಗ ಪೋಲ್ ಪಾಡ್ಗ
ನೆಟ್ವರ್ಕ್ ಇಜ್ಜಾ ತೀರದಲ್ಲ ಫೋನ್ ಇಜ್ಜಾರ ಒಡೆ ಪೋಯಾರ ಮಾರೆ ಪೂರ ನೆಟ್ವರ್ಕ್ ಇಜ್ಜಾ ಇರೇಗ ಅಪರೂಪಗೆ ಬತ್ತ ತೂನಗ ಎಂಚ ಪನ್ಪರ್ ನನ್ನ ನಮಕ್ ಎಂಚ ಅವು ಬನ್ನಿ ಅಂದು ಮಾರ ಇಜ್ಜಿಡ್ಲ ಈರ್ನ ಅಲ್ಪ ಅಲ್ಪನಿಲ್ಲ ಪನ ಅಲೆ ಊರು ಬನ್ನ ಆ ಸೈಡ್ಲ ಮುಟ್ಟಲ ಅಲೆ ಊರು ಉಂಡತೆ ಒಂಚಿ ಈರ್ನ ಇಲ್ಲಿ ಚೇತನ ಕುಮಾರಿ ಧನುನ ಕೆಪ್ಪಿ ದೂರ ಬೋತೋಲು ಧನುನ ಕಿಪ್ಪಿ ಗೊತ್ತುಜ್ಜಿ ಒಂಜಿ ಪಡಬಿದ್ರಡೆ ಎಂಕಲೆ ತಿಕ್ಕಿಯರು ಕೆಪ್ಪಿ ಅಂದು ಮಾರ ಕಿಪ್ಪಿ ಕೀರ್ತಿ ಹಂಗಾರೆ ಪಡವಿದ್ರೆ ತೆಗೆದಿತ್ತೇರು ಇಡ್ಬೇಕ ಆರು ಒಡೆ ಪೋತೀರಂತೆ ಗೊತ್ತುಜ್ಜಿ ಹಾಯ್ ಬನ್ನಿ ಪಾತಿರ್ತಾರೆ ಧನು ಉಲ್ಪೋಡಿ ಧನು ಬರ್ಪೋಲ್ ಬರ್ಪೋಲ್ ಹಾಯ್ ಬನ್ನಿ ಎಂಚೊಲ್ಲಾರ್ ಕಿಚ್ಚಿ ಕಿಚ್ಚಿ ಬರ್ಲಿ ವಾ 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 ಅಕ್ಕ ಗಾಡಿ ನೂಕಲೆ ಪೋಲೆ ಅಮ್ಮ ಪಪ್ಪು ಜೋಲ್ ನಿಗುಲ್ 2 ಜನ ಹೋಗ್ಬೋದು ಅಲ್ಲೇ ಒಂದಿರುತ್ತೆ ನೂಕಲೆ ಮಗ ವಾ ವೆರಿ ರಕ್ತ ಕೊಡು ದಾಲಿಜ್ಜಿ ಮಗ ಅವು ದೂರ ಉಂಡವೇ ಅಲ್ಲಿ ಪೊಟೆಗೆ ಬಿಡ್ಬೋದು ತುದ್ದೆತ ಪಿರ ಬಟ್ ಮಣಿಪಾಲಗೆ ಪೂರ ಪೋನಾಗ ಅಂಚಿಡಿದೆ ಪೋಪಿನತ್ತೆ ಅಂದಿ ಎಂಕಲಿತ್ತೆ ಅಲ್ಪ ಚರ್ಚದ ಒಂದುಂಡತೆ ದ್ವಾರ ಉಂಡತೆ ಅಲ್ತ ಉಲೈಟ್ ಪೋಪಿನ ಎಂಕಲ್ ಚೇತನ ಕುಮಾರಿ ಮೋಸ್ಟ್ಲಿ ಧನು ನಾಡರೆ ಪೋತಲ ಧನು ನಾಡ್ರೆ ಧನು ನಮ್ಮ ಮಂಚಾರಲ್ಲಿ ಇರ್ತಿ ಹಾಲು ಒಡೆ ಪೋತಲ್ಲ ಅಂದ್ರೆ ಧನುಗ್ ನಾಡೊಂದುಲ್ಲಿ ಪಾಪ ಧನುಗ್ ತಿಕ್ಕೊಂದಿಜ್ಜುಲ ಹಾಲು ಅಗ್ಗದಲ್ಲಿ ಮಗ ಮೋಸ್ಟ್ಲಿ ಧನು ನಾಡರೆ ಪೋತಲ ನೇವಾ ವ್ಲಾಗ್ಸ್ ಟ್ರುತ್ ಆರ್ ಡೇರ್ ಯಾರು ಎಂಕಲಾಗಿರಿಕೆ ಅನ್ಯ ಟ್ರುತ್ ಆರ್ ಡೇರ್ ಏನಂತೀನಿ ಟ್ರುತ್ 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 ಹಾಯ್ ಸಿಸ್ ಆ್ಯಂಡ್ ಬ್ರೋ ಹಾಯ್ ಹಾಯ್ ಅಪುರ ನಿಕ್ಕಲ ಮಂಡ್ಯ ಹಾಯ್ ಇಲ್ಲ ನಮ್ಮ ತೋಜ್ಜರ ತಂಚಾದ ಅದು ಮೋಸ್ಟ್ಲಿ ವ್ಯೂವರ್ಸ್ ಕಮ್ಮಿ ಅವರ ಇಜ್ಜಿ ಯಾರು ಅವೇ ಸಂಘ ಬೋತಿರತ್ತೆ ಬರುವೇರಿತ್ತೆ ದೊಡ್ಡ ಬರ್ಪೇರು ಮಗ ದೊಡ್ಡ ಬರ್ಪೇರಿತ್ತೆ ಅಲ್ಲೋ ನೀರುಂಡತೆ ಬಾಟಲ್ ಪರ್ಲೆ ಪೋಲಿ 2 ಜನಲ್ಲ ಅಕ್ಕಲ ಇರ್ಲ ಪರ್ಲೆ ಪೋಲಿ ಧನು ಓಲ್ಲಲ್ ಕಿಪ್ಪಿ ಮಾಮ ಇಲ್ಲ ಪೋಯಿರ್ ಮಗ ಎಲ್ಲೆ ಬಪ್ಪ ಧನು ಅಲ್ಲ ಕೆಪ್ಪಿನ ಏನಂದ್ರೆ ಓಲ್ಲಲ್ ಕಿಪ್ಪಿ ಧನು ಅಲ್ಲ ನನ್ನ ಮಾಮಕ್ಕೆ ಏನು ಮಾಮ ಒಡೆ ಬೋತೀರ್ ಮಗ ಇಜ್ಜರೆ ದೊಡ್ಡ ಇಜ್ಜಿ ಮಾಮಲ ಇಜ್ಜಿಯಾ ಮಾಮ ತಾಟ ಪೋಯಿರೆ ದೊಡ್ಡ ಬರ್ಪೇರು ಮಗ ದೊಡ್ಡ ಬಪ್ಪೇರು ಕೈತ ಕಾಜು ಉಂಡು ಎಂಕ ತಾಯಿ ಬಿಟ್ಟು ಮಾಡ್ನಿ ದೊಡ್ಡ ಇಜ್ಜಿ ಯಾರು ಬರೀತೆಲ್ಲ ಓದ್ತೀರ್ ಉಮ್ಮಿಲುಂಡಿಯೇ ಓಕೆ ಗೈಸ್ ದಲ ಇರಗ್ಲ ದಲ ಪಂಡ್ರೆಜ್ಜ ದಲ ಕೇಂದ್ರೈತನ ಕೇನ್ಲೆ ದನ ಎಂಡು ಮಲ್ಪೇನ್ ಏರ್ಲ ಬರ್ಪಿಲಕ ಒಡೆ ಪೋಯಿ ಆತು ಒಡೆ ಪೋಯಿ ಕಿಪ್ಪಿ ಬೊರ್ಚ ಅಂದ ಧನುಗು ಕಿಪ್ಪಿ ಬೊರ್ಚ ಅಂದ ಧನು ಕಿಪ್ಪಿ ಕಿಪ್ಪಿ ಬೊರ್ಚ ಧನು ಮಗ ಇದಾಗಿ ಹಿಂಗೆ ತೋರ್ತಿ ಪಪ್ಪಾಗೆ ಅವು ತೊರ್ತಿನ ತವಲ್ಲ ಮುಟ್ಟಿಗೆ ಓಕೆ ಮಗ ಪ್ಲೀಸ್ ಅವು ದೀಲ ಕೈಟ್ ಮುಟ್ರೆ ಗಣೇಶ್ ಕುಲಾಲ್ ಬ್ರೋ ಎಂಚೋಲರ್ ಯಾನ್ ಸೂಪರ್ ಬ್ರೋ ಏನ್ ಎಂಚೋಲರ್ ದಾದಬಹುದು ಧನುಷ್ ಎಂಕ್ ಬೊರ್ಚಿಗೆ ಧನು ಅನ್ಪಿನಿಯಾ ಏ ಧನು ಅನ್ಪಿನಿ ಎಂಕ್ ನಾನೇ ಬೊರ್ಚಿಗೆ ನಿಕ್ ಬಾರಿ ಸೆಟ್ ಆತ ನಂದು ತಾವೇತೆ ಮರಣಿ ಮುಟ್ಟಕ್ಕೆ ಏನಂತೆ ಕೆಪ್ಪಿ ಒಲ್ಲೇರು ತೂವರೆಜ್ಜೆರು ಅಂದ್ ಮರಣಿ ದಾದ ಸ್ಪೆಷಲ್ ಬಯ್ಯಾಗ ಬಸಳೆ ದಿಸ್ ಬಸಳೆ ಇನಿ ವೆಜ್ ಎಂಕಲಿ ಮೀನುಂಡು ಫ್ರೈ ಮಾಡ್ಕೊಂಡು ತಪ್ಪಾಗಿನ ಮಗಿದೆ ಮೀನ್ ಬೋಡೇರಿಗ ಏನ ಓ ಮೀನ್ ಬೂತಾಯಿ ಗೊತ್ತೇ ಮರಣಿದ್ದು ಅವು ಆಣು ಮಾರ ಏರ್ ಪನ್ನಿ ಮಾರ ಕೆಪ್ಪಿ ಗಿರ್ತಿ ಆಣಂದು ಇಡೀ ಲೋಕ ಗೊತ್ತು ನಾವು ಪೊಣ್ಣೊಂದು ಸ್ಟೇಬಲ್ ನಿಖಿಲ್ ಲವ್ ಸ್ಟೋರಿ ಪಲ್ಲೆ ಹೆಂಗ ಲವ್ ಸ್ಟೋರಿ ಲಾಗ್ ಪಾಡ್ದ ಬ್ರೋ ತೂಲೆ ಇರು ಯಾವು ಆ್ಯಕ್ಚುಲಿ ಕರೆಕ್ಟ್ ಆತಜಿಂದ ಮಸ್ತ್ ಬಂದಿತ್ತೇರಿ ಪನ ಆ್ಯಕ್ಚುಲಿ ಆದಿತ್ತು ಜವು ಎಂಗುಲು ಇಂಚನೆ ಮಲ್ದಿನಿ ಎಂಗುಲು ಇಂಚನೆ ಈ ಪಾತಿರ್ದು
ಅಪ್ಲೋಡ್ ಮಲ್ಪುಗ ಅಂದ್ ಹೆಂಗ ಮಲ್ದಿನ ಹತ್ತವು ಪನ ಇಂಗ್ಲು ಏಪನ ಮಲ್ದಿ ಇತ್ತವು ಲಾಗ್ ಪಾಡ್ದಿತ್ತು ಜಾತೆ ಬಕ್ಕ ಪಾಡ್ನಿ ಜಲಪಾತ ಹೋದ ನುಂಜಿ ಗಣೇಶ್ ಕುಲಾಲ್ ಚಾಡಿ ಆಂಡ್ ಬ್ರದರ್ ಈರ್ನಾಡೆ ಯಾನ್ ಪಂತಜಿ ಅಂಚ ಅಯ್ಯೋ ಲೈವ್ ಇದು ಚಾಟಿಗೆ ಜತ್ತ ಏನು ತೋಜಪಾದ್ವೆ ಅಂಬೆ ಲೈವ್ ಬರ್ತದೆ ಕೆಪ್ಪಿ ಒಳ್ಳೆ ತೂವರ್ ಇಜ್ಜರಂದು ಪಂತಿನ ಹೆಂಗ್ ಗೊತ್ತುಂಡು ಏ ಪಂತಿನ ಜದನು ಪಂತೆ ಕೆಪ್ಪಿನ ಸುದ್ದಿ ಇಜ್ಜಿನ ಪಂತಿನ ಪಂತೆ ಆಡದನು ಅಪ್ಪ ನೂಕರಲ್ಲಿ ಪ್ಯಾಂಟ್ ಅವಳು ಉಂಟು ಬೇತೆ ಪಾಡುವ ಪೋಯ್ತೆ ಡ್ಯಾನಿಯಲ್ ಹಾಯ್ ಬ್ರೋ ಹಾಯ್ ಬ್ರದರ್ ತನ ಪ್ಯಾನ್ ಓ ದೇವಾ ಪೂರ್ಣಿ ಪಿ ಹಾಯ್ ಅಣ್ಣ ಈರಿ ಏಪ ಗಲ್ಫ್ ಪೋಪುನಿ ಈ ರೀತಿ ದಾದ ಮಲ್ಪೋರು ಹಾಯ್ ಸಿಸ್ ಯಾನ್ ಗಲ್ಫ್ ಪೋಪಿನ ಅಪ್ಡೇಟ್ ಬೇ ಬರ್ಪುಣಿಗಳಿಗೆ ಆತನ ಆಲ್ಮೋಸ್ಟ್ ಬಟ್ ನನ್ನ ವಿಸಾ ಬೇಜ್ಜಿ ಐಕ್ ವೇಟಿಂಗ್ ಇತ್ತೆ ಸದ್ಯ ದಾಲ ಮಲ್ತೊಂದು ಇಜ್ಜಿ ಇತ್ತೆ ಇಲ್ಲಡುಲ್ಲೆ ಲಾಗ್ ಮಲ್ತೊಂದು ನಿಗಲ್ ತೂ ಡೈಲಿ ಲಾಗ್ ಬರೋಣ ಇಲ್ಲಡು ಉಪ್ಪುಡು ನಿಗಲಿ ಗೊತ್ತಾದ ಉಪ್ಪು ಡೈಲಿ ಲಾಗ್ ತುಪ್ಪಿನಗಲಿಗೆ ದೀಪಕ್ ಅಣ್ಣೆ ಸೆಟ್ ಆಯ್ರಾ ಚೇತನ ಕುಮಾರಿ ದೀಪಕ್ ಸೆಟ್ ಆತೆ ಅಂಡ್ ಅವು ಯಾಕೆ ಜಾಬ್ ನನ್ನ ಆತು ಜಾಗ್ಲ ಅವಳು ಪಾರ್ಟ್ ಟೈಮ್ ಜಾಬ್ ಪ್ಲಸ್ ಎಜುಕೇಶನ್ ಮಲ್ಪರೆ ಪೋತಿನತೆ ಸೊ ಅಂಚ ಯಾಕೆ ಜಾಬ್ ನನ್ನ ಆತುಜಿ ಮೆಸೇಜ್ ದಾದ ಬಿಡ್ದು ಬೇನ್ ಯಾನ್ ಪೂರ ಓದ್ದೆ ಚೇತನ ಕುಮಾರಿ ಹೆಂಗ್ ಗೊತ್ತು ಜಿ ದಾದ ಪನ್ನೊಂದುಲ್ಲರಂತ ಅವು ಕೆಲವರ ಕಮೆಂಟ್ ಪಾಡ್ನ ಮಿಸ್ ಆಪುಂಡು ಪನ್ನ ಎಂಗನಡು ಬರ್ಪುಜಿ ಅವು ನೆಡ್ ದುಮ್ಮಲ ಆತನು ಸುಜ್ಜೋ ಸಂಗೀತ ಅವಡು ರಕ್ಷಾ ಅವಡು ಬರ ಪಾಡು ದುಪ್ಪನಗಲ ಕೆಲವು ನೀವು ಕಮೆಂಟ್ ಪಾಡ್ಯ ನಮಗೆ ಶೋ ಆಪುಜಿ ಯಾನ ಆಂಡಲ ಯಾನ್ ಪೂರ ಪ್ರತಿಯೊಂದು ಮೆಸೇಜ್ಗಳ ನಿಗ ರಿಪ್ಲೈ ಮಲ್ತೊಂದುಲ್ಲೆ ದನು ಬುಲ್ಪೊಡ್ಚಿಯಾ ಧನುಗು ರಕ್ಷಿತಾ ಅವ್ಗೆ ಧನು ರಕ್ಷಿತಾವಾ ಪಾಡುವೆಯ ಉಂಟು ಉಂಟು ಸವಿ ರವಿ ಕಿರಣ್ ಹಲೋ ಬೊರ್ಚಿ ಮಾರೆ ಅವು ಕಿರಿಕಿರಿ ಧನು ಸೈಲೆಂಟ್ ಬಾಯ್ ಎಂಕಲ್ನ ರಕ್ಷಿತಾ ಎಡ್ಡೆ ಪಾತಿಯರ್ನಾಲ್ ಎಡ್ಡೆ ಮ್ಯಾಚ್ ಮಾತ್ರ ಗಲ್ಫ್ ಪೋದು ಲಾಗ್ ಮನ್ಪೋರ ಗಣೇಶ್ ಕುಲಾಲ್ ಗಲ್ಫ್ ಪೋದು ಗೊತ್ತು ಜಿ ಬ್ರೋ ಹೆಂಗನ ಲಾಗ್ ಮಲ್ಪನೆ ಇಜ್ಜ ಅಂದ್ ಒಲ್ಲ ಚಾನ್ಸ್ ಸಿಕ್ಕಂಡ ಮೇ ಬಿ ಮಲ್ಪೆ ಅಲ್ಲ ಗೆಲಿಗೆ ಅಲ್ಲಗಿದೆ ಬಸತ್ ಪಾಡ್ಯದ ಐಕ್ ಆಗಲ್ಲ ಗಮ್ಮತ್ತು ಚೇತನ ಕುಮಾರಿ ಧನುಗು ರಕ್ಷಿತಾ ಬುರ್ಚಿ ಅಲ್ಲ ಚೇತನ ಕುಮಾರಿ ಎಲ್ಲ ಬುರ್ಚಿ ಬಣ್ಣದಲ್ಲೇರು ಸಜ್ಜ ಸಂಗೀತ ಅಮ್ಮ ಏತ್ ಬರ್ತಾ ಮನ್ನಾಗ ಗೊತ್ತು ಸಿಸ್ ಅಮ್ಮ ಆ್ಯಕ್ಚುಲಿ ಬರ್ರೆ ಬೇಗ ಬರೋಡು ಆ ರೀತಿ ಓಲಾ ಆರ್ನ ಪಕ್ಕದ ಬರೋ ತೆಂಡೆಲ್ ಮೀಟಿಂಗ್ ಬರೋಂಡು ಇಲ್ಲ ಬರಬಹುದು ಕೆಲವು ಅಂಚ ಅವು ಪುರ ಆಧಾರ್ ಕಟ್ಟ ಸುತ್ತ ಮಲ್ತು ಬರ್ಪೇರು ಏನ್ ಹಾಕಿನಿ ಮುರಾಣಿ ಇರೆ ಬೆದ್ರಡ್ ಮದಿಮೆ ಪೋತಿ ನಾವು ಎನ್ನ ಇಲ್ಲಡ್ದು 5 ಮಿನಿಟ್ ಜಸ್ಟ್ ಅಂದ ಹಾಯ್ ಬೆಲ್ಲ ಮಗ ಹಾಯ್ ಮರಣಿ ಮದ್ಮೆ ಪೋದು ಅವೇ ತೂಯರತೆ ಲಾಗ್ ಅವು ಕಮಲದ ಬರಿಟಿ ಕಮಲಾಪಿನ ಪಿರೋಡಿ ಹಾಲ್ ಮಲ್ಲಿಕಾ ಕೋಟ್ಯಾನ್ ಹಾಯ್ ಧನು ತೆಲ್ತೊಂದುಲ್ಲೆಪ್ಪ ಇತ್ತೆ ರಕ್ಷಿತ ಬಿಗ್ ಬಾಸ್ ಬತ್ತಿ ಕೂಡಲೇ ಧನು ಇತ್ತೆ ಪ್ರಪೋಸ್ ಮಾಡ್ತಾನೆ ಧನು ಬರ್ಚಿ ಅನ್ಪೇನಾ ಅದು ಫೇಮಸ್ ಆತವ್ರು ಇತ್ತೆ ರಕ್ಷಿತ ಧನುಗು ರಕ್ಷಿತ ಬರ್ಚಿ ಹಾಲು ಏನಪ್ಪ ಆತಿರೋಲ್ಲ ಅಲ್ಲಿಗೆ ಗೊತ್ತಾ ಪೂಜೆ ಅಯ್ಯೋ ದೇವರೇ ಒಂದೇನ ಕಡಲೆಕೆರೆ ಏನ ಕಡಲೆಕೆರೆ ಬೆದ್ದದ ಬುಧರವು ಕಡಲೆಕೆರೆ ಹಾಂ ಓಕೆ ಹೆಲೋ ಅಣ್ಣ ಐ ಆಮ್ ಫ್ರಮ್ ಸೂರತ್ ಹಸಿತ್ ಶೆಟ್ಟಿ ಸೂರತ್ಗೆ ಏನು ಬತ್ತಿತ್ತೆ ಸೌದಿಲಿ ಬರ್ತದೆ ಏನು ಒಂಜಿ ಏತೆ 23 ಡೇಸ್ ಅಂತ ಇತ್ತೆ ಅಂಕಲ್ 22 ಡೇಸ್ ಸೂರತ್ ಇತ್ತ ಪಿಸ್ತೂಲ್ ಓದ್ತಿ ಅಂದಿದ್ದೀನಿ ಅಲ್ಲಿ ಏಪಲ್ ಪಿಸ್ತೂಲ್ ಅಂತ ಒತ್ತು ಹಲೋ ಹಸಿತ್ ಬೆದ್ರ ಮಾರ್ಕೆಟ್ ದಲ್ಪತ್ತೆ ಸ್ವರಾಜ್ ಮೈದಾನ ಅವೇ ಮಾರ್ಕೆಟ್ ಉಂಟಲ್ಪ ಹೆಂಗ ತಂದಿಜ್ಜಿ ಬ್ರು ಅಲ್ಪ ಇರೇಗ ಏನೋ ಸಂಜೀವ್ ಶೆಟ್ಟಿ ಸಭಾಂಗಣ ಸುಜ್ಜೋ ಸಂಗೀತ ಇನಿ ಮೋಹಿತ್ ಒಡೆ ಪೋತೀರ ಬಾರಿ ಪಾತೀರ ರೀಜನ್ ಯಾರು ಬೈತೀರ ಕಡೆ ಈ ರೀತಿ ಜಲಾತೆ ಇರೇಡು ತುಂಬ ಆರೆ ಲೈವ್ಗಳು ಆರೆ ಬತ್ತೀನಿ ನೀ ಡ್ಯಾನಿಯಲ್ ಕಡಲೆಕೆರೆ ಲವರ್ಸ್ ಸ್ಪಾಟ್ ಧನುಗು ಗೊತ್ತುಂಡು ಅವಳು ಬರ್ಪೇರಂದೆ ಹೂವೇ ರಪ್ಪ ಪುದರ್ ಬಂಡೆ ಕಡಲೆಕೆರೆ ಅಂದೆ ದಾದದೆ ಅಗಲಗಿದೆ ಪೋಡಿತ್ತೆ ನೀಗೆ
ದನ ಬುಲ್ಪೊಡ್ಚಿ ಎನ್ನ ಮಾಮಿನ ಇಲ್ಲ ಅಲ್ಪ ಇನ್ನು ఆయన ಮಾಮಿ ಲೇನ ಇಲ್ಲ ಅಲ್ಪ ఆయన ಕೆಲವು ಜನ ಮಾಮಿ ಇಲ್ಲ ಅಲ್ಪ ಐ ಆಮ್ ಇನ್ 7th ಸ್ಟ್ಯಾಂಡರ್ಡ್ ಹಸೀಸ್ ಶೆಟ್ಟಿ ಓ ಓಕೆ ಓಕೆ ಬ್ರದರ್ ಓಕೆ ಧನು ಅಬಿಲ ಯಾನ್ಲ ಪೋನಿತ್ತ ಅಬಿಲ ಇಲ್ಲ ಏನಕ್ಕೆ ಪೋನಿತ್ತೀನಿ ಓಪನ್ ರಕ್ಷಿತಕ್ಕೆ ಸುದೀಪ್ ಕೋಡೆ ನಿರ್ಣಯ ಸಮನ ಅಶ್ವಿನಿ ಮೊರಣಿ ಆತ್ ನೇರ್ತು ಜರ ಅಣ್ಣ ಈರು ತೂತು ಜರ ಅವು ಬಯಾಜಿ ಶೋನೆ ಬಯಾಜ್ ಅವು ನಿಗಿಲ ಅವು ಪಕ್ಕಡೆ ಆತ ಮಂಡೆ ಖರ್ಚಿ ಮಂಡೆ ಬೆಚ್ಚ ಮಲ್ಪುಂಡು ಅವು ಆಕ್ಚುಲಿ ಬೆಚ್ಚ ಆಪುಂಡು ಏರ ತೂಪಿನಗಲಿಗೆ ಎಂಕಲ ಆಪುಂಡು ಕೋಡೆ ಅವ್ರೆ ಪುನಃ ಅವು ಬಯಾಜ್ ಅವು ಶೋನೆ ಬಯಾಜ್ ಗೊತ್ತಾಂಡಿ ಪಕ್ಕಡೆ ನಮ್ಮ ಮಕ್ಕಡೆ ಮಂಡೆ ಬೆಚ್ಚ ಮಲ್ತೊಂದು ನೇರ್ಪಿನಗಲಿಗೆ ಅವು ಅಶ್ವಿನಿ ಗೌಡ ಪೂರ ಫಸ್ಟ್ ಸೇಫ್ ಎಂಚ ಆಪೋಲ ಹಿಂಗಂದು ಗೊತ್ತುಚ್ಚಿ ಬಕ್ಕ ಅಗಲೆಗೊಂಜಿ ನ್ಯಾಯ ಮೊಗಲೆಗೊಂಜಿ ನ್ಯಾಯ ಅಗಲೆಗ್ ಕಾಮಾದ್ ಪಾತಿರ್ನು ರಕ್ಷಿತಾಗಲ ಏರ ಪಾಪದಾಗುಲಿತ್ತನ ಜೋಡ್ ಪಾತಿರ್ನು ಸಾರಿ ಶೀಪಡ ಡ್ಯಾನಿಯಲ್ ಕಡಲೆಕೆರೆ ಬೋಟಿಂಗ್ ಅಲ್ಪ ಬೋಟಿಂಗ್ ಉಂಡಾ ಅನ್ನದೆ ಪಾರ್ಕ್ ಉಂಡು ಪಾರ್ಕ್ ಬನ್ನಿ ಬೋಟಿಂಗ್ ಉಂಡು ಬಂತಾನಿ ಅವು ಪೂರ ಹೆಂಗ್ ಗೊತ್ತಿದ್ದಿ ಯಾನ್ಲ ಗೊತ್ತಿದ್ದಿ ಅಂದ್ ಹೆಂಗ್ ಆಕ್ಚುಲಿ ಮಾಡಿ ಅಪರ ಪನೊಂದು ಪೋಡುಂದು ಅಂಡ್ ನಮ್ಮ ಅವಸ್ಥೆ ಆಲ್ರೆಡಿ ಪಂತೆ ಲೋಗಡ್ ಗಾಡಿ ಹಾಳಾದ್ದು ಹೆಂಗಲ್ನ ಅವಸ್ಥೆ ಒಟ್ರಾಶ ಆಯ್ತಂಡು ಸ್ವಂಚದ ಹೆಂಗಲೆ ಒಡೆಲ್ಲ ಪೋರಾಯ್ತು ನನ್ನ ಉಲಾಂಡು ಹೋಗಣ ಯಾನ ಲಕ್ಕುಜಿ ಕುಲ್ಲು ಬರ್ಜಿ ದಾರ ಬರ್ಚಿ ಮಗ ಇತ್ತೆ ಬರ್ಚಿ ಬಕ್ಕ ಟಾಡಬಿ ಅವಳುಂಡು ಉಂಡು ನಾನು ಒಳ್ಳೆ ಮಗ ಬೋಲೆ ಅಲ್ಲೇ ಮೂಲ ಒಳ್ಳೆ ಅಲ್ಲ ಆಯ್ಕೋರ್ನಿ ಪಾ ವೆರಿ ಗುಡ್ ಮಗ ಎನ್ನ ಗುಡ್ಡು ಗರ್ಲಾಲ್ ಚೇತನ ಕುಮಾರಿ ಅಗಲ್ನ ಫಿಕ್ಸಿಂಗ್ ಉಂಡು ಎಂಕಲೆಗೆ ದಾಲೆ ಬೇಲೆಜ್ಜಿ ಟೈಮ್ ಪಾಸ್ ತೋಡ ಅವೇ ಪಕ್ಕೇನೆ ಓ ಕ್ಲೀನ್ ಫಿಕ್ಸಿಂಗ್ ಅವು ಡಬ್ಬ ಪೂರ್ಣಿ ಅಕ್ಕನವರ ಪ್ರಾಂಕ್ ಸಾರಿ ಅಕ್ಕನವರ ಪಾರ್ಕ್ ಲೆತ್ತೊಂದು ಪೋಲೆ ಅಣ್ಣ ಅಲ್ಲಿ ಲೆಸನ್ ಬೋತೆ ಪಾರ್ಕ್ ನನಗೆ ಪಡವಿದ್ದ ಮಣ್ಣೀರು ಮಾಮ ನೋಡ್ಬೋದು ನೀ ಬಗೆ ನಾವು ಬೀಜ ಬರಡಿ ನಾವು ಪಾರ್ಕ್ ಇವು ಬಗೆ ನೀವು ಪಾರ್ಕ್ ಅತ್ತ ಎಡ್ಡೆ ಬಾರ್ಕ್ಲೆ ಸೋಬೋಲಿ ಎಡ್ಡೆ ವರ್ಗ ಸ್ವಲ್ಪ ನಿಂಗೆ ಅವು ಹೆಂಗ್ ಗೊತ್ತಿದ್ ನಾಡ್ಲಿ ಹೆಂಗ್ ಹೋಗ್ತದೆ ನಾಡ್ರಲ್ಲ ಬುದ್ಧಿರಿ ನೆನ್ನೆ ಕೊರ್ಲಿ ಬಾಲೆಗಲಿ ನೆನ್ನೆ ಕೊರೊಂದುಂಡಲಿ ಬಾಲಿ ನೆನ್ನೆ ಪಕ್ಕಡೆ ಆಗುಲ್ ಅಡ್ಡ ತಿಂದಾಗ ದಕ್ಕುವೇರ್ ಇತ್ತು ತಿಂದು ಬತ್ತಿನ ಆತೆ ಆಗುಲ್ ಅತ್ತೆ ನಿನ್ನೆ ಇಂಚಿನ ಅವಸ್ಥೆ ನಿನ್ನ ಐತೆ ಯಾನ್ ಕೂಡ ಅಂಗಿಗೆ ಪರವಣ್ಣ ತೂಲ ಐತೆ ಏ ನೀರು ಗೊಸರಲ್ಲಿ ಗೂಸ್ದಾನ ಅಂಗಿಡ್ ಪಾಲ್ಗಡಲ ಕುಣಿವಾಗ ನೀ ಜನಿಸಿದಂತೆ ಕಂಡೆ ನಿಕ್ಕು ಜಗಳ ಮಲ್ಪರ್ಜಿ ಪಾರ್ಕ್ದ ವಿಷಯ ಈ ರೀತಿ ಪಂದಾರತ ಈ ಪಂಡಿತ ಲಡ ತುಲಿ ಪಾರ್ಕ್ ಇಜ್ಜಿ ಗಮ್ಮತ್ ಗಾವೆ ಹೆಂಗದಲ್ಲ ಸೀರಿಯಸ್ ಹತ್ತವು ನಮ್ಮ ನಡತೆ ಒಂದು ಪುಣ್ಯ ಬಾಲ್ವಾಡಿ ಲಾಗ್ಲ ಎಡ್ಡೆ ಇತ್ತನ ಜೋಕ್ಲೆಗೆ ಎಡ್ಡೆ ಇಂಟ್ರೋ ಶಾಲೆದ ನೈಸ್ ಮೆಮೊರಿ ಇಜಿಂಡ ಶಾಲೆಗೆ ನಮ್ಮ ಪೋನಾಗ ಬುಲ್ಪುನೆ ಅಂದಿ ಓ ಈ ಜನ ಹೋಲಿತ್ತು ಮಾರೆ ಏಸ್ ಪ್ರೊಡಕ್ಷನ್ಸ್ ಇರುವ ಹೆಂಗಲ್ಲ ಊರು ಒಂದೇ ಊರಿತ್ತು ಈ ಜನ ಮಾಯ್ಕಾದ್ ಹೋತುಂಡು ಯಾನ್ ಹೆಂಗಲೆಗೆ ಮಾಯ್ಕಾದಿನಿ ನೆಂದಿನಿ ತೂನಾಗ ಧನುನಗಲೆಗಳ ದಿಕ್ಕುಜಿಗೆ ಈ ಜನ ಏಸ್ ಪ್ರೊಡಕ್ಷನ್ ಬಾರಿ ಪ್ರೊಡಕ್ಷನ್ ಭಯಂಕರ ಬಿಸಿ ಯಾರು ಎಂಕಲ ಡ್ಯಾನಿಯಲ್ ಪನ್ಯ ಕರೆಕ್ಟ್ ಬಾಲ್ವಾಡಿದ ಪನ ಒಂತ ಪೋಂಡನೆ ಜೋಕುಲಿಗೆ ಒಂತ ಆಕ್ಟಿವ್ ಆ್ಯಪಿನ್ ಜೋಕುಲ್ಲ ಎಡ್ ದುಂಬ ಲಾಸ್ಟ್ ಟೈಮ್ ಪೋಯ್ತಿರಗುಲು ನಮ್ಮವ್ರ ಲೆಸನ್ ಪೋಯ್ತಾಗಲೇನು ಆಂಡ ಐತ ವಿಡಿಯೋ ಪಾಟು ಪಾಟ್ರೆ ಬಾಲ್ವಾಡಿಡ್ ಆಂಡ ಪ್ರಾಬ್ಲಮ್ ದಾದ ಪನ್ನಗ ಅಗುಲು ಅಲ್ಲಿ ಮಲ್ಲಾಲು ಅಗ್ಗಿಯಲು ಬೊಕ್ಕ ಆಗಲಿ ಟಾಯ್ಸ್ ಲಂಚನೆ ಅವಳು ಒಂಜಿ ಟಾಯ್ಸ್ ಇತ್ತಂಡ ಅವ್ರು 2 ಜನ ಶೇರ್ ಮಲ್ಪುಜಿರ ಅವು ಆಗಲಿ ಅಂಚಿನನೆ ಬೋರ್ಡ್ ಪನ್ಪಿರ ಹಠ ಅಲ್ಪಿರ ಅವು ಇತ್ತೇರ ಬಿಡ್ಪಾಡು ಓ ಬಾರಿ ಬಂಗ ಐಗಿತ್ತ ಅಂಗನವಾಡಿ ಕೇಂದ್ರ ಪಾಡೊಂದುಲ್ಲೆ ಪೆಟ್ಟು ಹಾಕುನಲ್ಲ ಅಲ್ಲೇ ಮೂಲ್ದ್ರೆ ನಿಗ ನನ್ಯಾಗೆ ತುಲೆ ಅಲ್ಲ ತುಲೆ ಅಲ್ಲ ಅವಶ್ಯ ತುಲೆ ಪೂರ ಪೂಜಿದ್ಗೆ ಪಿತ್ತೆ ಏನೋ ಬನ್ನಿ ನನ್ಯ ಕೊರ್ಲೆ ಎಂದು ಯಾರ ಕಮೆಂಟ್ ಇತ್ತು ಪೂಜಿದ್ಗೆ ಪೂರ ಸಾರಿ ರಿಯಲಿ ಓಯ್ ಮಲ್ಲೆಜ್ಜಿ ಗಮ್ಮತ್ ಕಾವು ಬರೋದಲ್ಲಿ ಐಟಿ ಪೂರ ಕಾಮಿಡಿ ಅವು ಅಲ್ಲಿ ಪೂಜಿನ ತುಲಿ ಇಂಕಲ್ಲ ಬೇರೆದ್ರೆ ಅಕ್ಕ ಹೆಲ್ಪ್ ಮಲ್ಪು ಕೂಡ ಶರತ್ ಹಾಯ್ ಹಾಯ್ ಆರು ಓವ ಪಾರ್ಕ್ ತುಯ್ಯ ಕೋಡೆ ಅಮ್ಮ ನಾ ಮಲಗಿದ್ದೆ ಅಮ್ಮ ಏ ಯಾನ್ಲ ತುಯ್ಲ ಕಾಣ್ಬೇದನು ಎಂಕಲ ಚೂರು ಅಯ್ಯಯ್ಯ ನಾ ಮಲಗಿದ್ದೆ ಏನಾಡು ಅತೀತದ ಅವರನ್ನು ತುಯ್ಯ ಅಂಚನ ಓಕೆ ವಾ ಇತ್ತೆ ಜೀವ ಬತ್ತಿ ಲೆಕ್ಕ ಅಂಡಿರೇಗ್
ದ್ಯಾಗಿ ಹೌದಾ ಶೇ ಹೌದೌದು. ಪ್ಲೇ ಮಾಸ್ಟರ್ ಹಾಯ್ ಹಾಯ್ ಹಾಯ್. ನಾಳೆ ನಾಳೆ ಬಿಂದು ಶ್ರೀ ಶೆಟ್ಟಿ ಈರ್ನ ಬ್ರದರ್ ಯು ಕೆಡ್ ಓ ಯೂನಿವರ್ಸಿಟಿ ಟು ಸ್ಟಡಿ ಮಲ್ಪುನಿ. ಏ ಓ ಯೂನಿವರ್ಸಿಟಿ ಅವು ಆಯ್ ಬೋತೀನಿ ಯೂನಿವರ್ಸಿಟಿ ಅವು ఇంకైతే కుదరదు నెనపిచ్చేసి సారీ ఇంకా నెనపండ యాన్ పని పేరేగి ಹೌದಾ ಶಿರುವ ಚಿಕನ್ ಶಾಪ್ ಕ್ಲೋಸ್ ಇದ್ದೆ ಚಿಕನ್ ಶಾಪ್ ಓಪನ್ ಉಂಡು ಚಿಕನ್ ಶಾಪ್ ಓಪನ್ ಇದು ಈ ಜನ ಒಡೆಯೋ ಪೇರಂದೆ ಗೊತ್ತು ಜಂಗಲಿಗೆ 6:30 ಇಜ್ಜೆ ರಾತ್ರಿ. ಶರತ್ ಒಂದು ಕ್ರಿಕೆಟ್ ದ ಸಿಂಬಲ್ ಸಾರಿ ಕ್ರಿಕೆಟ್ ದ ಇಮೋಜಿ ಕಡೆ ಬಿಡ್ತೀರ ಏನೇ ಕ್ರಿಕೆಟ್ ಬಂದುಲ್ಲರ ಅವರು ಜೋಕುಲೆಗ್ ನೆರಡ್ಚಿ ಅಗಲೆಗ್ ಫ್ಯಾನ್ ಫಾಲೋಯಿಂಗ್ ಜಾಸ್ತಿ ಉಂಡು ಅಲೇ ಅಂದಪ್ಪ ಅವ ಈ ರೀತಿ ಕಮೆಂಟ್ ಬಲ್ತೀನಿ ತಾಜಿ ಬಾಟಿ ಡ್ಯಾನಿ ಡೇನಲ್ ಅಂದ್ ಬ್ರಿಮಿಂಗಮ್ ಡುಪ್ಪುನಾರು ಬ್ರಿಮಿಂಗಮ್ ಡುಪ್ಪುನಾಯಿ ಅಂಡ ಓಲೊಂದು ಅವು ಯೂನಿವರ್ಸಿಟಿ ಪುದರ್ ಎಂಕ್ ನೆನಪೋತುಂಡು ಯಾನ್ ಏಪಂಡಲ ಮೆನ್ಷನ್ ಮಲ್ಪೆ. ಓಕೆ ಅಣ್ಣ ನೋ ಪ್ರಾಬ್ಲಮ್. ಓಕೆ ಓಕೆ ಶರತ್ ಏಜೆ ಏನೇ ಏಜೆ ಮುಂದೆ ಫೋನ್ ಬಾತಿರ ಸೀನ್ತುಲೆ ಎಂಕಲ್ಲ ವಾವಾ ನಮ್ಮನೆ ಫೋನ್ ನೋಡಿದ್ರೆ ಹಾ ಮಿಲಾನ್ ಹಾಗೆ ಯಾವುದು ಪ್ಯಾಂಟಿಗೆ ಪಡ ನಾಟಕ ಅಲ್ಲ ನಾತೆ ಏಸ್ ಪ್ರೊಡಕ್ಷನ್ ಶಿರುವ ಯಾನ್ ಬರೋದಿಲ್ಲ ಇರ್ನ ಇಲ್ಲ ಬಲೆ ಬಲೆ ಈಗ ನಾನು ತೂವಂದೆ 1 ವರ್ಷ ಇಲ್ಲ ಕಾತನು ಎಂಕಲೆಗ್ ಅಯ್ಯೋಯ್ಯೋಯ್ಯೋಯ್ಯೋಯ್ಯೋ ನಮ್ಮ ಓಕೆ ಆಹಾ ಹಾ ಹಾ ಎನ್ನ ಆಯು ಗಿಂಚನೆ ಎದ್ದಲ ಒಂಜಿ ಸಡನ್ ಮೋಕೆ ಯಾರ್ಪಿನಲ್ಲಿ ಅಪ್ಪೆಲಕ್ಕ ಅಪ್ಪೆಗೆ ಬರ್ಪುಜಿ ಅಪ್ಪೆ ಬರ್ಪುಜಿ ಅಮ್ಮೆರೆ ಮಾತ್ರ ಬರ್ಪುಜಿ. ಅಯ್ಯೋ ದೇವರೇ ಹಾಯ್ ಪುಷ್ಪಕ್ಕ ಏರಿಯೇ ಪುಷ್ಪಕ್ಕ ಒಂದ ಏನಿ ಪುಷ್ಪಕ್ಕಗೆ ಕಿಶೋರ್ ರೆಡ್ಡಿ ಕಿಶೋರ್ ರೆಡ್ಡಿ ಬಂದಿದ್ದಾರೆ. ಹಾಯ್ ಪುಷ್ಪಕ್ಕ ಪುಷ್ಪಕ್ಕ ನಮ್ಮ ಇಲ್ಲೇ ಎದುರುದಾರಿ ಈ ರೀತಿ ಯಾನ್ ಜೋರುಡು ಹಾಯ್ ಪುಷ್ಪಕ್ಕ ಅಂತ ಓದಿ ಆ ರೀತಿ ಓವನ್ ವೀರ್ ವಾ ವಾ ಸೇಲೆನೆ ಅವೇ ಮನೆದ್ದೆ ಅಲ್ಲಿಗ ಕೆಲರ ಹೊರಣ್ಣೆ ಸೇಲೆ ಇರ್ತೀನಿ ಅತ್ತಲಕ್ಕ ತೃಪ್ತಿ ತಿಚ್ಚು ಹಾಯ್ ಹಾಯ್ ಅಕ್ಕನ ವೆಯ್ಟ್ ಲಾಸ್ ಪ್ರೋಗ್ರಾಮ್ ಎಂಚ ಒಂದುಂಡು ಒಂದುಂಡಿ ಡೈಲಿ ಬ್ರೇಕ್ಫಾಸ್ಟ್ ಆದುಂಡತೆ ಎಕ್ಸರ್ಸೈಸ್ ಆದ ಬ್ರೇಕ್ಫಾಸ್ಟ್ ಮಲ್ತಾಯ್ ಬಕುತ್ತೆ 69.4 ಓ ಗಾಯ್ಸ್ ಕೂಡ ಅಲ್ಲಿ ನಂಜಿ 60 ಗ್ರಾಮ್ ಕಮ್ಮಿ ಆತನು 60 ಗ್ರಾಮ್ ಪೂಕಿ ಕಮ್ಮಿ ಆತೀನಿ ಯಾನ್ ಬ್ರೇಕ್ಫಾಸ್ಟ್ ಆದ ಬನ್ನಿ ಬ್ರೇಕ್ಫಾಸ್ಟ್ ಮಲ್ಪಂದೆ ಯಾನ್ ಬ್ರೇಕ್ಫಾಸ್ಟ್ ಆತಿ ಚೆಕ್ ಮಾಡ್ತೀನಾ ಪಂಡ ನಿನ್ನ ಒಂಜಿ ಈರೆ ನಾನ್ಪಿನಿ ಹೆಂಗ್ ಗೊತ್ತಿದ್ದೆ ಒಂಜಿ ಏತೆ 80 ಕಮ್ಮಿ ಆದಪ್ಪ ಉಪ್ಪಾಡು ಬ್ರೇಕ್ಫಾಸ್ಟ್ ಶರತ್ ಕುಮಾರ್ ಹಾಯ್ ಫ್ರಮ್ ಸೌದಿ ಜುಬೈಲ್ ಹಾಯ್ ಹಾಯ್ ಸ್ವಲ್ಪ ಜುಬೈ ಒಯ್ಟುಪ್ಪು ನೀರು ಜುಬೈಲ್ ಡಿ ಬೋಯ್ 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 ಕುಡಿ ಪಪ್ಪ ಬಾ ನನ್ನ ಪಪ್ಪ ನಾವು ಲೆತ್ತೊಂದು ವಾಕಿಂಗ್ ಪೋರೆ ಮೆಲ್ಲ ಮೆಲ್ಲ ಬೈ ಮಗ. ಸ್ವಾತಿ ಶ್ರೀನಿವಾಸ್ ಪೈ ಆಂಡ್ ಮ್ಯಾರೇಜ್ ಪೂರ ಅಮ್ಮ ಆಂಡ್ ಈರ್ನ ವೈಫ್ ಸೂಪರ್ ತೋಜೊಂದಿತ್ತೇರು ಆಂಡ್ ಮ್ಯಾರೇಜ್ ಪೂರ ಅಮ್ಮ ಆ್ಯಂಡ್ ಈರ್ನ ವೈಫ್ ಸೂಪರ್ ತೋಜ ಥ್ಯಾಂಕ್ ಯು ಸ್ವಾತಿ ಅಕ್ಕ ಗ್ರಾಮಡ್ ಕಮ್ಮಿ ಆದ ಕೆಜಿ ಜಾಸ್ತಿ ಯಾವ ಅಲೆಗೆ ಜಾಗ ಪುಡಿಯಾ ಅತ್ತೆ ಅಲ್ಲ ಅಲ್ಲಿ ಕೆ ಜಾಸ್ತಿ ಏನು ಹೇಳತ್ತಿರೋದು ಈ ಬಚಾವ ಅವು ಬಂದ್ಬಿನ ಗೊತ್ತಾನ ಅದ ಅಯ್ಯೋ ದೇವರೇ ಅಕ್ಕ ಅಲೆಗೆ ಶಾಕ್ ಆಪುಣಿ ಅವು ಕೆಲವರ ದುಮ್ದಾನಿ ಗ್ರಾಮಡ್ ಕಮ್ಮಿ ಆಪೋಲು ಮಂದಾನಿ ಕೆಜಿ ಜಾಸ್ತಿ ಆಪೋಲ ಅಕ್ಕ ಚೂರ್ಲ ವೇಟ್ ಲಾಸ್ ಆಯ್ಲಕ್ಕ ತೋಜ್ಜಿರ್ ಅವು ತುಲೆ ಏನನ್ಪಿರುತ್ತೆ ಸುಜ್ಜೋ ಸಂಗೀತ ಪನ್ಲೆಕ್ಕ ನಿಧಾನವೇ ಪ್ರಧಾನ ಅವು ಸ್ಲೋಲಿ ಇತ್ತೆ ಆವೊಂದುಂಡು ಗೊತ್ತಾಡಿ ಆಪುಂಡು ಸುಜ್ಜೋ ಸಂಗೀತ ಡ್ಯಾನಿ ಡೇನ ಒಂಜಿ 5K ಪಾಡ್ಲಿ ಏನಕ್ಕೆ 5K ಹಾಯ್ ಹಾಯ್ ಅಣ್ಣ ಏನು ಚೊಲ್ಲರು ಯಾನ್ ಸೂಪರ್ ಈರೇನು ಚೊಲ್ಲರು ತುಷಾರ್ ಬಜ್ಪೆ ಜುಬೈಲ್ಡ್ ಪ್ಲಾಂಟೆಗೆ ಅಂದೆ ಓಕೆ ಬ್ರದರ್ ಯಾನ್ ಸಿಯಾಡಿತ್ತೆ ಇರ ಗೊತ್ತುಪ್ಪ ತೂದುಪ್ಪಾಡ ಇರ ಗೊತ್ತುಪ್ಪು ನೆಡ್ದುಂಬು ನಮ್ಮ ಲಾಗ್ ಪೆಟ್ಸ್ ಫ್ಯಾಂಟಸಿ ಮ್ಯಾಂಗಳೂರು ಹಾಯ್ ಬಾರಿ ಅಪರೂಪದಾರು ಪೆಟ್ಸ್ ಫ್ಯಾಂಟಸಿದಾರು
ವೆಯ್ಟ್ ಲಾಸ್ ಪಾಡ್ಲೆ ಜನ ಅಪೂರ್ವ ಏನೆಲ್ಲ ಮಲ್ಪುಜೇರು ಪಂದೇನು ಇಜ್ಜಪ್ಪ ಅಲ್ವಾ ಡೈಲಿ ಮಲ್ಪೋಲು ಅಣ್ಣ ತೂಕ ಏನು ಆಯ್ತಾ ವೀಡಿಯೋ ಮಲ್ತದ್ದು ಪಾಡ್ರೆ ಅಪ್ಪನ ತೂಕ ಪಾಡ್ವೆ ಶರತ್ ಕುಮಾರ್ ಲಾಗ್ ಎಡ್ಡೆ ಅಪ್ಪ ನಂದೆ ಥ್ಯಾಂಕ್ ಯು ಬ್ರದರ್. ಓಕೆ ನಮ್ಮ ಎನ್ನ ಸೈನ್ಯ ಅಂಚಿಬೋತು ತಿರ್ತು ಅಗಲೈತೆ ವಾಕಿಂಗ್ ಪೋತೇವೆ ಸುವರ್ಣ ನಿಗುಲು ಅಪುರಕ್ಕಾಗ ಮಕ್ಕರ್ ಮನ್ ಪೋಡ್ಚಿ ಯಾರ ಮನಸ್ಸು ಮಂತಂಡ ಇಸ್ಸೆ ಸಪುರ ಅದು ತೋಜ ಹೆಂಗೆ ಇಸ್ಸೆ ಅಲ್ಲ ಸಪುರ ತೋಜಾವಡು ನಾನು ಒಂದು ಜಾಸ್ತಿ ಮಕ್ಕರ್ ಮಲ್ಪು ಅಲ್ಲಿ ಇತ್ತೇನೆ ಸಪುರ ಪೋದುಕ ಆರು ಕಾಸುದಾರತಿ ಅಂಚ ಕೇನ್ನಿ ಓ ಅಂಚನಾ ನಮಗೆ ಕೆಲವು ಸೂಪರ್ ಚಾಟ್ ಪಾಡ್ದಿರು ಮಾರ ಪಾಪ ಆರು ಯಾನ ದಪ್ಪ ಅವಡು ದಾಲ ಇತ್ತಂಡ ಬನ್ನಿ ದಪ್ಪ ಅವರೇ ತಮ್ಮ ತಿನ್ಲಿ ಏನ ತಿಕ್ಕೊಂಡು ಅವು ತಿನ್ಲಿ ದಪ್ಪ ಪಾರಿ ಅಕ್ಕ ಗೊಂಜಿ ಪ್ರೋಟೀನ್ ಬಾರ್ ಕಾಂಟ್ರಿಬ್ಯೂಷನ್ ಅಲ್ಲೇ ಅಪೂರ್ವ ನಿಕ್ಕ ಒಂಜಿ ಪ್ರೋಟೀನ್ ಬಾರ್ಗೆ ತೊಂಡ್ರೆ 100 ರೂಪಾಯಿ ಪಾಡ್ದಿರು ಡ್ಯಾನಿಯಲ್ ಅಲ್ಲೇ ನಿಗಲು ಪೂರ ಎನ್ನ ಅಪ್ಪನಿಗೆ ಏನಂತಾರೆ ಇದಿಲ್ಲೇ ನಾಣಾ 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 ಆಣದ ಹೆಂಗಲ್ಲ ಮಾರಾಣಿ ಮತ್ತೆ ರಾಜಮಾತೆ ವೀರನೆತ್ಲೆಪ್ಪು ತೂಕ ವರ ಅಂಚ ಅವೇ ತೂಕ ವರ ಎಂಗ್ಲ ತೂ ಓಡಿತ್ತೆ ಸೂಪರ್ ವಿಡಿಯೋ ಥ್ಯಾಂಕ್ ಯು ಬ್ರದರ್. ಶರತ್ ಕುಮಾರ್ ಇರೇನು ಮೀಟ್ ಆವಡನ್ನು ಟ್ರೈ ಮಾಡ್ತೀನಿ ಜುಬೇಲ್ಡ್ ಈರು ಊರು ಪೋದಾತನು ಓ ಅಂದ ಸಾರಿ ಬ್ರದರ್ ಗೊತ್ತೇ ಇಜ್ಜಿ ಈರು ಪಂತೋಡ ಮೀಟ್ ಆತೋಲಿ అలాగే ಕೇನ್ಯಾನ್ ಪಾಡಿನಿ ನಿಗಲಿಗ್ ಈರ ಬಗ್ಗೆ ನಮ್ಮ ಚಾರಡಿ ಕೇಂದ್ರ ನಮಗೆ ಬಾಡುತ್ತಾರೆ ಬನಾನಾ ತಿನ್ಲೆ ಮಿಲ್ಕ್ ಕೊಟ್ಟು ವೆಯ್ಟ್ ಗೇನ್ ಆಪುಡು ಎಸ್ ಬಕ ಇರ ಏನ ಬಜಿಲ್ ತಿನ್ನೋಡಿಗೆ ಬಜಿಲ್ ಕಾಣೆ ಬಜಿಲ್ಲ ಪರ ತಿನ್ನೋಡಿಗೆ ವೆಯ್ಟ್ ಜಾಸ್ತಿ ಆಯ್ಪೇರಿಗೆ ಅಲ್ಲೇ ಹೆಂಗಲ್ಲ ಹೀರೋಯಿನ್ ಬತ್ತಿದ್ದೆ ಡ್ಯೂಟಿ ಸ್ಟಾರ್ಟ್ ಆರ್ನ ಇತ್ತೇನ ಜೋಕುಲಂಜಿ ಕಾಮಿಡಿ ಆತನ ಇತ್ತಾಗಲ್ಲ ಆರ್ನ ಪುಲ್ಲೆಲ್ನ ಅರೇನ ಕೆಲವರ ಮಾಮಿನ ಲೆಪ್ಪನಗಳು ದೊಡ್ಡ ಲೆಪ್ಪನ ಬದಲು ಡ್ಯಾನಿಯಲ್ ಬಿಗ್ ಬಾಸ್ ಆಂಟಿ ಪೋಯರ್ಡ ಎದುರು ಕಾಂಪಿಟಿಷನ್ ಇಜ್ಜಿ ದಾದ ಪನ್ಪರ್ ಸೀದಾ ಕಿಚ್ಚ ಸುದೀಪ್ ಲುಕ್ ಅವಳು ಅವು ಆತ ಸೆನ್ಸರ್ ಮಲ್ಪಡವು ಆರ್ಮಿ ಬಿಗ್ ಬಾಸ್ ಪೋಯರ್ಡ ಯಾರನ್ನ ಕೆಲವು ವರ್ಡ್ಸ್ ಆತ ಸೆನ್ಸರ್ ಮಲ್ಪಡವು ಬಿಗ್ ಬಾಸ್ ಅಗಲೇ ಮಂಡೆ ಹೆಚ್ಚಾವು ಬುರ್ಚಾಕ ಇರ್ ಪೋಲೆ ಅಂದ್ ಮನ್ವೇರು ಆರ ನೆರ್ಪಿನ ಬೆಟ್ಟಿಗೆ ಅಶ್ವಿನಿ ಗೌಡಲ್ಲ ಅಮ್ಮಲ ಎದುರು ಅವಡಿಂಕ್ ನೆಕ್ಸ್ಟ್ ಲೆವೆಲ್ ಉಪ್ಪು ಯುದ್ಧ. ಓಕೆ ಗಾಯ್ಸ್ ನಾನು ಹೆಣ್ಣು ಮಲ್ಪಗ ಅಂದು ಕತ್ತಲಾಂಡು ಚೌಕಲ ತಿರ್ತೊಲ್ಲೇರು ಕಿಚ್ಚ ಸುದೀಪ್ ಲುಕ್ ಪನ್ನ ಹೆಂಗೆ ಓಕೆ ಇದು ಅಂಚ ಬನ್ನಿ ಓಕೆ ವಾರ ನಂಚ ಮುಷ್ಟಿ ಬತ್ತನ ಸೀನ್ ಉಂಡದ ವೀಡಿಯೋಡು ಸ್ವಾತಿ ಶ್ರೀನಿವಾಸ್ ಪೈ ಹೆಂಗ್ ಮಾಮಿ ದೊಡ್ಡ ಏಜ್ ಕಮ್ಮಿ ಆದ ಹೆಂಗ ಆಪಿರೋ ಅಂಚ ದಾಂಡ್ಯಾ ಆಶಾ ಬಾರಿಗೆ ಪೋಯಾರ ಇಜ್ಜಿ ಆಶಾ ಬಾರಿ ಪೋತುಜಿ ಅವು ಆಶಾ ಬಾರ್ ಲೆತ್ತೊಂತಿನ ಪುದರಿ ನೆನಪೋಂಡು ಹಿಂಗೆ ಓಹೋ ಮುದ್ದು ಬೆಚ್ಚದಲ್ಲಿ ಅವು ಆಶಾ ಬಾರ ಓಲ್ ಪಂತಿರ ಗೊತ್ತು ಜಿನ ಪೋತೊಲಿ ಒಂಜಿಗಳಿಗೆ ಕಾಮತ್ ನಶೆ ಸ್ಟ್ರಾಂಗ್ ಉಂಡು ಕಾಮತ್ ನಶೆ ಆಯ್ತಾ ನೆಕ್ಸ್ಟ್ ಲೆವೆಲ್ ಉಂಡವು ಅವು ಆರು ಒಯ್ತದವು ಆತ ಸ್ಟ್ರಾಂಗ್ ಆತನಿತ್ತೆ ದಾಯಾಗ ಬುಲಿಪುನಿ ಆಲೆ ಐತೆ ವರ್ತಿ ನಮ್ಮ ಅಂಚಲೆ ಸಂಪೋಯರು ಎನ್ನ ಅಂಚಾದ ಐತೆ ಮೋಲ್ ಬುಲ್ಪುನ್ ಫ್ರೀ ಮರ್ದ ಕೊರ್ಪೆರ ಆಶಾ ಬಾರಡ್ ಫ್ರೀ ಮರ್ದಾರ ಒಂಜಿ ಕಮೆಂಟ್ ಮಾಡಂತೀರಯ್ಯ ಇದಾಗೇನ ಮಂಡೆ ವೆಚ್ಚ ಎತ್ತಿಂಡ ಬೈಯಾಗ 6 ಗಂಟೆಗೆ ಆಶಾ ಬಾರು ಬಲೆ ಕುಲ್ಲುಗ ಅಂತ ಅವ್ರನ್ನ ಪುದರಿ ನೆನಪೋಂಡಿಂಕ್ ಅವ್ರು ಏಪಲ ಕಮೆಂಟ್ ಮಾಡೋಂದಿತ್ತೀರು ಐಕಾರ್ ಬಂದ್ಬಿನಿ ಸುಜ್ಜೋ ಸಂಗೀತ ಅವೇ ಇರೇಗೆ ಬಂದು ಸಾಕಾಂಡ ಅರೇಗೆ ಅಂಚ ಸುದ್ದಿಜ್ಜಿ ಅವ್ರು ಉರಿಯ ಕುಲ್ದು ಪರಿಹಾರ ಅಂದದೆ ಓಕೆ ಗಾಯ್ಸ್ ನನ್ನ ಹೆಣ್ಣು ಮಲ್ಪೇನ್ ಲೈವ್ನ ನನ್ನ ನೆಕ್ಸ್ಟ್ ದಿಕ್ಕಗ ಧನು ಡಾಕ್ಟರ್ ಎಂಕ್ ಈರ್ನ ಮರ್ದು ಸೆಂಡು ಮಲ್ಪೋರ್ ಎಂಕ್ ಜ್ವರ ಆಯನ ಮರ್ದುಂದಿ ಬುಲೆಟ್ ಮರ್ದು
ಓ ಹೊರಣ್ಣೆ ಟಪ್ಪಂದು ಓಡು ಇರೇ ಓ ಸೀಕಿತ್ತನಲ್ಲ. ಓಕೆ ಗೈಸ್, ಎಂಡ್ ಮಲ್ಪೆ ನಮ್ಮ ನೆಕ್ಸ್ಟ್ ಲೈವ್ ಓಡು ಸಿಕ್ಕಗ. ಅಂಟಿಲ್ ದೆನ್ ಟಾಡಾ, ಬಾಯ್ ಬಾಯ್, ಟೇಕ್ ಕೇರ್. ಮಾತಿರಕ್ಲ ಬಾಯ್ ಬಾಯ್. ಬಾಲೆ ಬುಲ್ತಂದು ಅಂಚಾಯನ್ ಲೈವ್ ಎಂಡ್ ಮಲ್ತಂದುಲ್ಲೆ. ನಮ್ಮ ನೆಕ್ಸ್ಟ್ ಲೈವ್ ಇಡ್ತಿಕ್ಕ. ಬಾಯ್ ಬಾಯ್. ಮೂಜಿ ನೂದು ಪೇಪರ್ ಉಂಡು ಬ್ರೋ. ಇನ್ನು ಮಂಡನ ಗೊತ್ತಾಯ್ತು ಜಂಕ್. ಬಾಯ್ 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 ಗೈಸ್, ಬಾಯ್ ಬಾಯ್. ನೆಕ್ಸ್ಟ್ ಸಿಕ್ಕ ಲೈವ್ ಇಡು.